ಬಂದುಲೆ ಮಾತೆರೆಗಳ ಸೊಲ್ಮೇಲು ಸ್ಪಂದನ ಟಿವಿದ ಸಮಸ್ತ ವೀಕ್ಷಕ ಬಂಧುಲೆಗೆ ಯುಗಾದಿ ಪರ್ಬದ ಅರ್ಥಾತ್ ಬಿಸು ಪರ್ಬದ ಎಡ್ಡೆಪ್ಪನ್ನು ಬಯಕೊಂದು ಇನಿ ಈ ಒಂಜಿ ಯುಗಾದಿ ಪರ್ಬ ಇನ್ಪಿಚ್ಚಿನ ಪೊರ್ಲಕಂಠದ ಪರ್ಬ ಇಡೀ ಲೋಕೊರ್ಮೆ ಎಲ್ಲಿ ಮಲ್ಲೆ ಕಿನ್ನಿ ಕಿರ್ತಲೆ ಮಾತೆಲ್ಲ ಒಟ್ಟು ಸೇರೊಂದು ಇನಿ ಲೇಸು ಕರ್ಪಣೆ ಪೊರ್ಲಕಂಠದ ಲೇಸು ಈ ಒಂಜಿ ಲೇಸಿಗೆ ನಿಖಲಿಗೆ ಮಾತೆರೆಗಳ ಅರ್ತಿ ಬಿಡ್ತಿಡು ಮೋಕಿಡು ಎದ್ಕೊಂಡೊಂದು ಈ ಲೇಸನ್ನು ಸುರು ಮಲ್ಪರೆ ನಿಕಟ ಅನುಕೇನೊಂದುಲ್ಲ ಬಂದುಲೆ ಪರಶುರಾಮನ ಸೃಷ್ಟಿ ಪಂದ ಆಯೋನ ಕಟ್ಟೊಂದಿನ ಈ ನಮ್ಮ ತುಳುನಾಡಿಡು ದುಂಬೊಂಜಿ ಕಾಲುಡು 33 ಕೋಟಿ ದೇವೇರ್ಕುಲು ಅರರ್ಥಾನಳೊಂದು ತಿರ್ಗೆ ಮೂಲು ಇತ್ತಿನ ದೇವಸ್ಥಾನ ಭೂತ ಬೆರ್ಮಸ್ಥಾನ ಬಲಕಿ ಮರ ಸಾನಾದಿಗದ ಸಿರಿ ಬೊಲ್ಪದ ಅಡಿಟ್ ಬದುಕೊಂದಿತ್ತಿನ ನಂಗೆ ಧಾರ್ಮಿಕತೆ ಬೊಕ್ಕ ಸಾಂಸ್ಕೃತಿಕತೆ ನಮ್ಮ ಉಸುಲು ದೊಟ್ಟಿಗೆ ಹೊಸರಾದತ್ತಿ ನಾವು ಈ ಒಂಜಿ ನಿಲೆಟ್ ಕಾಡ ನೀರದ ಕಲಂಕಿಡು ಬತ್ತಿ ಬೊಲ್ಲದ ಮೊಲಂಪುಡು ಕಡಲ ಕರೆತ ಪನಿದಿಂಜಿನ ಗಾಳಿಗೆ ಅಲಂಕೊಂದುಪ್ಪನ ತುಳುನಾಡದ ಪಜ್ಜಿಮುರಿ ಸಾದಿ ಬೀದಿಡಿ ಪೊಪ್ಪಿನ ಕಣ್ಣುಲೆಲ್ಲ ಲೆತ್ತು ತೆನದಿಂಜೊಂದು ಪುಚ್ಚಿನ ಪೊರ್ಲ ಪಲಿಕೆದ ಪೊರ್ತುಡು ಇನ್ನು ಏನಿ ಕಾಲದ ಮಾನಿಕಟ್ಟದ ಓನದ ಅಂತಿನ ಬದುಕಿಗೆ ಉಸುಲು ಕೊರ್ಪಿನ ಚಿತ್ರ ಮಾಮಲ್ಲ ಬೇಲಿನ ಇನ್ನು ಸ್ಪಂದನ ಟಿವಿ ಇನ್ಪಿಚ್ಚಿನ ಪೊರ್ಲ ಕಂಠದ ಒಂದು ಕೂಟ ಇನಿ ಮಲ್ತೊಂದುಂಡು ಈ ಕೂಟೋಡು ಇನಿ ತುಳುನಾಡದ ಬದುಕಿನ ನಮ್ಮ ಮಾತರ್ನಲ್ಲ ದುಂಬುದೀನಂಚಿತ್ತಿನ ಅತ್ತು ನಂಡ ಇಡೀ ರಾಜ್ಯ ತೂಯಿನಂಚಿತ್ತಿನ ಶ್ರೇಷ್ಠ ಕಲಾವಿದೆ ರಮೇಶ್ ಕಲ್ಮಾಡಿ ಮೇರನ ಕೂಟದಕಲು ನಮ್ಮ ಒತ್ತೊಟ್ಟಿಗೊಳ್ಳಿರು ಅಕಲಿನ ಗುರುತಾರ್ಥ ಮಲ್ಪನ ಬೇಲದ ಒಟ್ಟಿಗೆ ಈ ಲೇಸು ನಿಕಲೊಟ್ಟಿಗೆ ಶುರು ಮಲ್ತೊಂದಲ್ಲ. ನಮಸ್ಕಾರ. ಇನ್ನಿತ ನಮ್ಮ ಯುಗಾದಿದ ಪೊರ್ಲುದ ಕಾರ್ಯಕ್ರಮಡು ಎಂಕಲ್ನ ಒಟ್ಟುಡು ಹಾಡುಗಾರೆ ಅದು ಶಂಕರದಾಸ್ ಚಣ್ಕಳ ಅಂಚನೆ ಚೆಂಡೆ ಓದನೋಡು ಎಂಕಲ್ ನೊಟ್ಟುಡು ಸಹಕಾರ ಮಲ್ತೊಂದುಲ್ಲೇರು ಸುಮಿತ್ ಮಲ್ಪೆ ಅಂಚನೆ ಡೋಲು ಬಕ ಕಂಜಿರೋಡು ಸಹಕಾರ ಮಲ್ತೊಂದುಲ್ಲೇರು ವಿಜಯ್ ಕುಮಾರ್ ಪಡುಬಿದ್ರಿ ಮೊಕಲ್ನ ಅಂಚನೆ ಎಂಕಲ್ನ ಹಿರಿಯರಾದಿತ್ಯನ ಕೆ ಪೇಜಾವರು ಈ ಕಾರ್ಯಕ್ರಮದ ಪೂರ್ಣವಾದನ ಒಂಜಿ ಕಾರ್ಯಕ್ರಮವನ್ನು ಪೂರ್ಣವಾದ ನಿಭಾಯಿಸೊಂದುಲ್ಲೇರು ಮೊಗಲಿಗೆ ಪೂರಗಳಿಗಿಲ್ಲ ಕುಡೋರ ಈ ಕಾರ್ಯಕ್ರಮಕ್ಕೆ ಎಂಕಲು ಮೋಕೊಡು ಎತ್ಕೊಂದುಲ್ಲ ಸರ್ ಇತ್ತೆ ಎರಡೊಂಜಿ ಒಂಜಿ ಪ್ರಶ್ನೆಗೆ ನಡುವೆ ಖಂಡಿತ ನಮ್ಮ ತುಳುನಾಡು ಹೆಂಚಾಂಡು ಬಂದು ಐತ ಬಗ್ಗೆ ಅಂತೆ ತೆರ್ಪದು ಕೊರ್ಪಾರ ಸರ್ ಖಂಡಿತವಾದಲ್ಲ ನಮ್ಮ ಮಾತ ವೀಕ್ಷಕ ಬಂಧುಲೆಗೆ ನೆತ್ತ ಬಗ್ಗೆ ಒಂದು ಪರಪ್ಪು ಅಂತ ಕಡಿಮೆ ಉಂಟು ದಯಗಂದು ಪಂಡ ಇನಿ ಮುಲ್ಪ ಮೂಜಿ ಲೋಕಗೆ ಒಂಜಿ ಮಿತ್ತಮಿದಿ ಲೋಕ ಒಂಜಿ ಭೂಲೋಕ ಬೊಕ್ಕೊಂಜಿ ಪಾತಾಳ ಲೋಕ ಮಿತ್ತಮಿದಿ ಲೋಕಡು ಏರುತ್ತೇರಂದು ಕೇಂದ್ರ ದೇವೇರ್ಕೊಲ್ ನಕಲುತ್ತೇರಿಗೆ ಈ ಭೂಲೋಕಡು ಏರುತ್ತೆ ಅಂದ್ ಪಂಡ ನಮ್ಮ ಅಂಚನೆ ನರ ಮನುಷ್ಯರಿತ್ತೇರು ಪಾತಾಳಾಡಿ ಏರುತ್ತೆ ಅಂದ್ ಪಂಡ ಆದಿಶೇಷ ಈ ಭೂಮಿನ ತುಂಬೊಂದುತ್ತೇ ಪಂಡ ನಂಗೆ ಪುರಾಣ ತೆರಿಪದು ಕೊರ್ಪುಂಡು ಇಂಚಿತ್ತಿನ ಒಂಜಿ ಕಾಲಘಟ್ಟಡು ಒರಿ ಒಂಜಿ ವ್ಯಕ್ತಿ ಒಂಜಿ ನರಮಾನಿ ಮಿತ್ರದ ಗಟ್ಟ ಮಿತ್ರದ ಪೋದು ಉಂತಿಯಗೆ ಉಂತದ್ದು ಮಿತ್ತನ್ನಾದು ತುಯ್ಯಗೆ ಹಾಗೆ ಬಾಣ ತೋಜನಿಗೆ ಒಂದು ದೇವಲೋಕ ಪಂಡೆಗೆ ತಾನು ಉಂತದಿನ ಜಾಗ ಒಂದು ಭೂಲೋಕ ಪಂಡೆಗೆ ಅದು ತಿರ್ತನ್ನಾದು ಪಡ್ಡೆ ಮರ್ಗಿಲ್ಗೆ ಎಲ್ಕಾಲ್ದು ತುಯ್ಯಗೆ ಆತು ಪೊರ್ತಾನಾಗ ಮುಲ್ಪ ನಾಗನ ನಡೆ ತೋಜನಿಗೆ ಒಂದು ಸತ್ಯತ್ತಿ ಮಣ್ಣು ಧರ್ಮೆತ್ತಿ ಜಾಗೆ ನಾಗ ನಡೆಯುತ್ತಿನ ಜಾಗ ಸರ್ಪ ಜಡೆಯುತ್ತಿನ ಚಿತ್ರ ಪವಿತ್ರವಾಯಿನ ಮಣ್ಣು ನಮ್ಮ ತುಳುನಾಡದ ಮಣ್ಣು ಈ ನಾಗ ನಡೆತು ನಡೆದವರ ಇಂದೇನೆ ಪಾತಾಳ ನಾಡು ಪಂಡೆಗೆ ದೇ ಪಂಡ ಪಾತಾಳನು ಆದಿಶೇಷಿ ತುಂಬೊಂದುತ್ತೆ ಒಂದು ಪಾತಾಳ ಆದುಪ್ಪು ಪಂಡದು ಈ ಪಾತಾಳ ಪಂಪಿನ ಶಬ್ದನೇ ಪಾತಾಳ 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 ಪಣೊಂದುತ್ತಲಕ್ಕನೆ ಆಯ್ತಾ ಪಾ ಅಚ್ಚರ ಸೈಲೆಂಟ್ ಆಂಡ್ ಮಾಜಿದ್ ಪೋಂಡವು ಆ ಮಾಜಿದ್ ಪೋಯಿನ ಚಿತ್ರ ಪೊರ್ತುಡು ಆಯ್ತು ತಳನಾಡು ಮಾತ್ರ ಒರಿಂಡು ಐದು ಪಕ್ಕ ಜನ ಮಂದಿ ದಾದ ಪಂಡಿರ ಪಂಡ ತಳನಾಡು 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 ಪನೊಂದು ಪೊಯ್ಯರು ತಳನಾಡು ಪನೊಂದು ಪೋಯಿನ ಪಗ ಆ ತಾ ಅಚ್ಚರಿಗೂ ಜನ ಮಂದಿಯಲ್ಲಿ ದಾದ ಮಲ್ತಿರೋದು ಪಂಡ ಉಕಾರ ಸೇರ್ಸೇರಿಗೆ ಅವು ತುಳುನಾಡು ಆಂಡು ಪಂದು ಒಂಜಿ ಸಾಧ್ಯತೆ ನಂಗೆ ತಿಕ್ಕೊಡು ಒಂಜಿ ಅಧ್ಯಯನ ತಿಕ್ಕೊಡು ನಾನೊಂಜಿ ಅಧ್ಯಯನ ದಾದ ಪನ್ಪುಣು ಒಂದು ಪಂಡ ಮುಲ್ಪ ಪೆತ್ತ ಕೈಕಂಜಿಲಿನ ಸಾಂಕೊಂದುತ್ತಿನ ನಾಡ ಏನು ಹಿಡ್ದವರ ಇಂದೇನು ತುರುನಾಡು ಪಂದು ನಮ್ಮ ಸಾಹಿತ್ಯನಕಲು ಪಂತೀರು ತುರು ಉಂದು ಪಂಡ ಕನ್ನಡ ಪೆತ್ತ ಅಂದ್ಲಕ್ಕ ಅತ್ತ ದನ ಅಂದು ಪನ್ಪ ನಮ್ಮ ಅಂಚೆ ಪೆತ್ತ ಕೈಕಂಜಿಲಿನ ಸಾಂಕೊಂದುತ್ತಿನ ನಾಡು ಅವು ತುರುನಾಡು ಪನ್ಪಿನ ಆ ಶಬ್ದ ಅವು ತುಳುನಾಡು ಅಂದ್ಲ ಪನ್ಪೀರು ನಾನೊಂಜಿ ಬಾರಿ ಪೊರ್ಲಕಂಠದ ಒಂಜಿ ಶಂಕರದಾಸರ ಒಂಜಿ ಉದಾಹರಣೆ ಉಂಡು ಮುಲ್ಪ ಒಂಜಿ ಬಾರಿ ಪೊರ್ಲುದೊಂಜಿ ಪರಂದುತ್ತನು ಆ ಪರಂದು ಒಂದು ಗಂಡು ಪೆಲಕಾಯಿ ಆ ಪೆಲಕಾಯಿ ನೆಟ್ಟು ರಡ್ಡು ಬಗೆ ಒಂಜಿ ತುಳುವೆ ಬೊಕ್ಕೊಂಜಿ ಬರ್ಕೆ ಈ ತುಳುವೆ ಪೆಲಕಾಯಿ ಅಂಚ ಅಂದ್ ಪಂಡ ಅವು ಒಂಜಿ ಪಚ್ಚಿರ್ದೆತ್ತದ ಬುಳ್ಕ ಅಂದ್ ಬಾಯಿಗೆ ಪಂಡ ಪೋಪುಂಡು ಬರ್ಕೆ ಅಂಚತ್ತ ಒಂದು ನಮ್ಮ ಇಂಗ್ಲೀಷ್ ಹಾರ್ಡ್ ಪನ್ಪ ಒಂದು ಗಟ್ಟಿ ಪುಂಡು ಅವಿನ ಅಗ್ಗಿದ್ದು ತಿನ್ನೋಡು ಆತು ಬರ್ತಾನಾಗ ಈ ತುಳುವೆ ಪೆಲಕಾಯಿ ಅಂಚತ್ತು ತುಳುವೆ ಪೆಲಕಾಯಿ ಒಂಜಿ ಪಚ್ಚಿರ್ದೆತ್ತು ಬಾಯಿಗೆ ಪಾಡಿಸತ್ತೆ ಬುಳ್ಕಂದು ಉಲಾಯ್ ಪೊಯ್ ನೆಡ್ದವರ ತುಳುವೆ ಪೆಲಕಾಯದ ಅಂಚಿತ್ರ ಮೃದು ಸ್ವಭಾವದ ಜನಮಂದ ಮೂಲಿತ್ತಿ ನೆಡ್ದವರ ನಿಕ್ಕ ತುಳುನಾಡು ಆಂಡ್ ಪಂಪಿನ ಪುದರ ಬತ್ತನ ಬಂದು ಬೊರ್ತಿನಾತ್ ಬೇತೆ ಸಾಧ್ಯತೆಯಲ್ಲಿ ತೋಜಾದು ಕೊಡ್ತೀರಿ ಬಾರಿ ಪೊರ್ಲು ಕಂಟಡು ಈ ತುಳುನಾಡದ ಬಗ್ಗೆ ವಿಶೇಷವಾಯಿನ ಒಂಜಿ ಎಂಕಲೇನು ಈ
ತೋಜಪದ ಕೊರಿ ಐಕ್ ಎನ್ನತ್ತೆ ದಾದಂದು ಪಂಡ ಇರು ಭಾರಿ ಪಿರಾಕಡ್ದಂಚಿ ಭಾರಿ ಸಮಯ ಹಿಡ್ದಂಚಿ ಈ ಸಂಗೀತ ಕ್ಷೇತ್ರಡು ಅತ್ತೊಂದಂಡ ಈ ಒಂಜಿ ಕಲಾಕ್ಷೇತ್ರಡು ಇರು ಪುಣ್ಯೊಂದು ಬೈದಿನಾರ ಇನ್ನು ಪೊರ್ಲಕಂಠದ ದನಿತ್ತ ಒಟ್ಟಿಗೆ ಒಂಜಿ ತುಳುನಾಡದ ಬಗ್ಗೆ ಪದ ನೋಡು ಬಂದು ಎಂಕಲ ಆಶಯ ಸ್ಪಂದನ ಟಿವಿದ ಸಮಸ್ತ ಜನ ಬಂದಲು ಅವೇನು ತೋಡು ಖಂಡಿತ ಸರ್. ಈ ತುಳು ಪದನು ರಚನೆ ಮಲ್ದಿನಾರು ಮೋನಪ್ಪ ತಿಂಗಳಾಯ ಪಂಡು ಬಾರಿ ತುಳುನಾಡದ ಬಗ್ಗೆನೇ ಸಂಸ್ಕೃತಿದ ಆದವಣ್ಣ ಪನ್ಪಿನವೇನು ಆ ಪದೊಟ್ಟು ಅರ್ಥವಾಜದೇರು ಆ ಪದ ಐತೆ ಕೇನ್ಗ. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗ ಜಯತ್ ನಂಕ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗ ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡು ನೇತ್ರವತಿ ಕುಮಾರಧಾರೆ ಪುಳನಿ ಪಲ್ಗುಣಿ ಸೀತ ಸ್ವರ್ಣ ಸುದೆಳು ಚಂದ್ರಗಿರಿ ಪಯಶ್ವಿಣಿ ನೇತ್ರವತಿ ಕುಮಾರಧಾರೆ ಪುಳನಿ ಪಲ್ಗುಣಿ ಸೀತ ಸ್ವರ್ಣ ಸುದೆಳು ಚಂದ್ರಗಿರಿ ಪಯಶ್ವಿಣಿ ಪುದರ್ ಪೋಯಿ ಈ ಸುದೇಳು ಘಟ್ಟದ ಮುದೆಲಿಡೆ ಪುದರ್ ಪೋಯಿ ಈ ಸುದೇಳು ಘಟ್ಟದ ಮುದೆಲಿಡೆ ಜತ್ತದ ಬರ್ಪಿ ಪೊರ್ಲುದಾನೆ ಬಯಲು ಸೀಮೆಗೆ ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗೆ ಜಯತ್ ನಂಕ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗ ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗ ಮುಡೈಗಟ್ಟ ಸೀಮೆ ದಡಿಟ್ ಪುಲ್ಯ ಆಪಿನ ಪಡ್ಡೈ ಕಡಲ ತಡಿತ ಶೋಭೆ ಪೊರ್ತು ಕಂತುನ ಮುಡೈಗಟ್ಟ ಸೀಮೆ ದಡಿಟ್ ಪುಲ್ಯ ಆಪಿನ ಪಡ್ಡೈ ಕಡಲ ತಡಿತ ಶೋಭೆ ಪೊರ್ತು ಕಂತುನ ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಲೆಲೇಗಲ ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಲೆಲೇಗಲ ಉನುಪು ಪೋದೆಪು ಕೊರ್ದು ತಾಂಕು ಪುಣ್ಯ ಸಾಧಿಗ ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗ ಜಯತ್ ನಂಕ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗ ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗ. ಕಲ್ಮಡಿ ಸರ್ ಏನು ಗ್ಯಾಪಲ್ಲಿ ನೆನಪಾಪಿನ ಈ ಮೋನಪ್ಪ ತಿಂಗಳಾಯರ್ನ ಸಾಹಿತ್ಯನು ತೂರ್ಣಗೊಂಡತೆ ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆನ ಅಥವಾ ನಮ್ಮ ತುಳುನಾಡನ್ನು ಒಟ್ಟು ಕನಪೇರಾರು ನಾನು ಇತ್ತೆ ಒಂಜಿ ಕಾಲಘಟ್ಟ ನಾನು ನೆನಪು ಮಲ್ಪೋಡು ನೆಟೆ ಭಾರಿ ಪಿರಾಕಡೆ ಸಾಧಾರಣ ಒಂಜಿ 10-30 ವರ್ಷ ಹೊಡೆದು ದುಂಬು ಒಂಜಿ ತುಳುತ ಒಂಜಿ ಪದಕ್ಕಲ ಗೊಂಚಿಲು ಬರ್ತೇನೆ ಆಯ್ತು ಕೃಷ್ಣಕಾರ ಅಂತೇರಿ ಇಂದೇ ಪದವನ್ನು ಬಾರಿ ಪೊರ್ಲುಡು ಪಂತೇರು ಅಂತ ತೋಚನು ಅಲ್ಲ ಬಿ ವಿ ಕಾರ ಅಂತೇರ್ನ ಮೆಗ್ಗೆ ಕೃಷ್ಣಕಾರ ಅಂತೇರ್ನ ಪೊರ್ಲದನಿಟ್ಟು ಈ ಪದವನ್ನು ಕೇಂದ್ರ ಇಂಕೆ ನೆನಪು ಇಂಕೆ ಭಾರಿ ಖುಷಿ ಅಣ್ಣ ಶಂಕರದಾಸರ ಮಸ್ತು ಸಂತೋಷ ಸರ್. ನಮ್ಮ ತುಳುನಾಡ್ದ ಜನಪದ ಬದುಕು ಎಂಚತ್ತಿನ ಸರ್ ಆಯ್ತ ಬಗ್ಗೆ ಎಂಚೂರು ತೆರಿಪಲ್ಲಿ ಬರೀ ಅತ್ಯಂತ ಅದ್ಭುತವಾದ ವಿಚಾರ ಒಂದು ನಮ್ಮ ತುಳುನಾಡದ ಪ್ರತಿ ವರಿ ಜನ ಮಂದೆಲ್ಲ ತೆರಿಯೋಡಾಯನ ಚಿತ್ರ ವಿಚಾರ ಕಲ್ಮಡಿ ಸರ್ ಇನಿ ಪಾರಿಪ್ಪಾಡು ಪಾರ್ದನ ಉಪ್ಪಾಡು ನನೊಂಜಿ ಬೊಕ್ಕೊಂಜಿ ಪೂರ ಈ ತುಳು ಜನಪದ ಬದುಕಿಡ್ದು ಬೈದಿನ ಇನ್ನಿತ್ತವೆ ನಮ್ಮೊಂಜಿ ಪೊರ್ಲ ಕಂಟಿಡು ನಾಲ್ ಪಾತೆರು ಅಂದಾಂಡ ಅವು ಪಾರ್ದನದ ಉರುಟು ನಮ್ಮ ಪಾತೆರು ನಮ್ಮ ಆ ಶಬ್ದಾರ್ಥಲ್ಲಿ ನಂಗೆ ಓಲು ತೆಗೆದು ನಂದು ಕೇಂಡ ಪಾರ್ದನದ ಒರುಕೊಲು
ಇನಿ ತುಳುನಾಡಿಗೆ ನಂಗೆ ಮಲಮಲ್ಲ ಆಸ್ತಿವ ಒಂದು ಕೇಂಡ ಅವು ಪಾರ್ದಾನ ಮಾತ್ರ ಪಾರಿ ಬೊಕ್ಕ ಪಾರ್ದಾನ ಇನ್ನಿಕ್ಕೆ ದಾದಾನಂದ ಪಂಡ ಇನಿ ಗಿಡಿಕೆರೆ ರಾಮಕ್ಕ ದುಪ್ಪಡು ಅತ್ತಂದಂಡ ನಮ್ಮ ಯಮುನಕ್ಕ ವಡು ಇಂಚಿನಕ್ಕಳು ಮಾತ ನಾನು ಅಳಿದು ಪೋಯಿರಂದಾಂಡ ನನ್ನ ಪಾರ್ದನ ಪಂಪಿನ ಜನ ಮಂದೆಲ್ಲ ಹಚ್ಚಿ ಆ ಪಾರ್ದನದ ಒಟ್ಟಿಗೆ ಇನಿ ಬೊಕ್ಕೊಂಜಿ ವಿಶೇಷ ಅಂತ ಪಂಡ ಶಿಶುಪ್ರಾಸನಗಳು ಅವು ನಂಗೆ ಏರ್ನ ಬಾಯಿಡ್ಲ ಬರ್ಪಿಲ್ಲ ಅಜ್ಜಿ ನಮಕ್ಕೆ ಬಿಟ್ಟು ಕೇರ್ನಲ್ಲ ಅಜ್ಜಿ ನೀ ತಿತ್ತಿರಿತ್ತಿರಿ ಮಜಾಲಿಡು ಪಜಿರಿ ಇರ್ಕದ ಪಂಪಿನ ಒಂಜಿ ಸಾಹಿತ್ಯನ ಶಂಕರದಾಸಲ ಕೇಂದುಪ್ಪೋಡು ನಮ್ಮ ವಿಜಯರು ಬಕ್ಕ ಸುಮಿತ್ ನಿಕುಲ ಕೇಂದುಪ್ಪೋಡವೇನು ಅತೆ ತಿತ್ತಿರಿತ್ತಿರಿ ಮಜಾಲಿಡು ಪಜಿರಿ ಇರ್ಕದಿಡು ದಾಯರ್ಮೆ ಮೇರೆ ಪೊಯ್ಜ ಇರಮಾಣಿ ಬಲ್ಲು ಬುಡ್ಜಡೆಯ ಅಂತ ಅನ್ನೋಡು ದಾಯಮಾಣಿಯ ಬಲ್ಲು ಬುಡ್ಜ ಇರಪೊಣ್ಣು ತೆಲಿಮೈತು ಜಲ್ಡಯ ಅಂತ ಅನ್ನೋಡು ದಯದ ಪೊಣ್ಣೆ ತೆಲಿಮೈತಜ ಎನ್ನ ತಟ್ಟಿ ಕೊಡುಪುಗು ಉದಲ್ಪತದಯ ಅಂತ ಅನ್ನೋಡು ದಾಯಕೋರಿಯ ಉದಲ್ಪಜಿಜ ಎನ್ನ ಕೋಕಾಯಿ ದಡ್ಡುಗಡದನ ಅಂತ ಅನ್ನೋಡು ದಾಯರಾಮ ಕೋಕಾಯಿ ಕೆತ್ತಿಜ ಎನ್ನ ಉಳಿ ಕಲ್ವೇರ್ ಕೊಂತಿರಡಯ್ಯ ಅಂತ ಅನ್ನೋಡು ದಾಯನಾಯ ಕಲ್ವೇರ್ ಪತ್ತಿಜ ಎನ್ನ ಕಂಟೆಲ್ಗೆ ಸಂಕಲ್ಪಿಕ್ಕಿ ತರಡಯ್ಯ ಅಂತ ಅನ್ನೋಡು ದಾಯಭೂತ ಕಲ್ವೇರ್ ಪತ್ತಿಜ ಅಂತ ಪನ್ನಾಗ ವರ್ಷಗೊರ ಭೋಗ ಕೊರಂಡ ಯಾಂದ ಅನ್ನೋಡು ಪಂದ ಆನಿದ ಕಾಲದ ದೈವಲಕ್ಕೆ ಎಂದನಿಗೆ ಪಂಡ ಈ ಸಾಹಿತ್ಯ ಬೆಳೆಯುವುದು ಬೈದಿನ ರೀತಿ ತುಲೆ ಖಾಲಿ ನಮ್ಮ ಪ್ರತಿನಿತ್ಯಲ ಉಣ್ಪಿನಿ ತಿನ್ಪಿನಿ ಮಾತ್ರ ಆಯ್ತು ಒಟ್ಟಿಗೆ ನಮ್ಮ ದೇವೇರ್ನ ಸುಗಿಪ್ಪುಲ ಬೋರ್ಡು ಪನ್ಪಿನ ಇಂಚಿತ್ತಿನ ಸಾಹಿತ್ಯ ನಂಗೆ ತೋಜಾದ ಕೊಡ್ತೇನೆ ಒಂದು ಇಂಚಿತ್ತಿನ ಸಾಹಿತ್ಯ ಹತ್ರ ಇನ್ನು ತುಳು ಬದುಕು ಒರಿದಿನ ಶಂಕರ್ ಬಾರಿ ಎಡ್ಡೆತ್ತನೇ ವಿಷಯ ಇಂಕಲ್ಲಿ ತೆರಪದ ಕೊರಿಯರು ಸೊಲ್ಮೇಲ್ ಸರ್ ಹೋಗಿ ಖಂಡಿತ ಬಂದಲೆ ಒಂದು ಯುಗಾದಿದ ಸಂಭ್ರಮ ಸ್ಪಂದನ ಟಿವಿದ ಒಂಜಿ ಹೊಸ ದೇಕಿ ಈ ಒಂಜಿ ಕಾರ್ಯಕ್ರಮ ನನ್ನ ಒಂಜಿ ಒಂತೆ ಪೊರ್ತುರ್ದು ಬೊಕ್ಕ ನನ್ನ ಕೂಡ ಮೂಡ್ದು ಬರಿಯರಂಡು ಆತ ನೆಟ್ಟ ಒಂತೆ ಪೊರ್ತು ಒಡ್ಕತೆ ತಂದು ಬೊಕ್ಕ ನಿಕಲೊಟ್ಟಿಗೆ ಪಾತ್ರಕತೆ ಮಲ್ಪ ಬಂದಲೆ ಸ್ಪಂದನ ಟಿವಿದ ಯುಗಾದಿ ಸಂಭ್ರಮ ಅತ್ಯಂತ ಅದ್ಭುತವಾದ ಚಿತ್ರ ಕಾರ್ಯಕ್ರಮ ಈ ಕಾರ್ಯಕ್ರಮದ ಉರುಟು ನಮ್ಮ ಮಾತಿರ್ಲವಲ್ಲ ಈ ಪುರ್ತುಡು ಶಂಕರದಾಸರ ದಾದನ ಒಂಜಿ ಪನ್ನೋಡು ಪಂಡಾರು ದಾದನ ಕೇಂಡರತೆ ಅಂದೆ ಸರ್ ಇತ್ತೆ ಇನಿ ಯುಗಾದಿ ಪರ್ಬ ಖಂಡಿತ ಅಂಚ ಯುಗಾದಿಡ್ ರಡ್ಡು ತರ ಎಂಕಲೆಗು ತೋಜಿ ಬರೋದು ಆಯ್ತು ಬಿಸು ಬಕ್ಕ ಯುಗಾದಿ ನೆತ್ತ ರಡ್ಡತ ಒಂಜಿ ವ್ಯತ್ಯಾಸನ ಒಂಜಿ ನಮ್ಮ ವೀಕ್ಷಕರಿಗೆ ಯುಗಗಳ ಆದಿ ಯುಗಾದಿ ಈ ಬಿಸು ಒಂದು ತತ್ಸಮ ಬಕ್ಕ ತದ್ಭವ ಬಿಸು ಬಕ್ಕ ವಿಶು ಒಂದು ಪಂಡ ಸೂರ್ಯ ಎಂದು ಲೆಕ್ಕ ವಿಶು ಪಂಡ ಸೂರ್ಯ ನೊಕ್ಕ ನಾನೊಂಜಿರೆಗೆ ಸರಿಯಾದ ಗೊತ್ತು ಬೋಡು ನಂಗೆ ಮಾತೆರೆಗಳ ಈ ಉಗಾದಿಡ್ ರಡ್ಡು ಯುಗಾದಿ ಬರ್ಪುಂಡು ಒಂಜಿ ಚಾಂದ್ರಮಾನ ಬೊಕ್ಕೊಂಜಿ ಸೌರಮಾನ ಚಾಂದ್ರಮಾನ ಯುಗಾದಿ ಯಾಪ ಪಂಡ ಪೂರ್ಣ ಚಂದ್ರನಂಕ ತುಯ್ಯಾರ ತಿಕ್ಕೊಂಡು ಅವು ಚಾಂದ್ರಮಾನ ಸೌರಮಾನ ಭೂಮಧ್ಯ ರೇಖೆದ ನಡುಟುಪ್ಪುನ ಚಿತ್ರ ಒಂಜಿ ಸೂರ್ಯನ ಏಕಾಏಕಿ ರೇಖೆ ಅತ್ಯಂತ ಅದ್ಭುತವಾದ ಈ ಜಗತ್ತಿಡು ಮೂಡ್ದು ಬರ್ಪಿನಕ್ಕೆ ಅವೇನು ಸೌರಮಾನ ಅಂತ ಪನ್ಪೇರು ಅಂಚ ಇತ್ತಿನ ಚಿತ್ರ ಈ ಯುಗಾದಿ ಅಲ್ಪ ರಡ್ಡು ವಿದುಟ್ಟು ನಂಗೆ ತೋಜಿದ್ದು ಬರ್ಪುಂಡು ನಂಗೆ
ಸೊಲ್ಮೇಲೆ ಸರ್ ಬಾರಿ ಎಡ್ಡೆ ವಿಚಾರನು ತೆರಪದ ಕೊರಿಯರು ವೀಕ್ಷಕರಿಗೆ ಸರ್ ಇತ್ತೆ ಯುಗಾದಿದ ಟೈಮ್ಡು ಈ ಚೀಪೆ ಕೈಪೆ ಪಂದು ನಮಕ್ ದಾಯವೇನು ಪಟ್ಟುವೇರು ಅದೇ ಯಾನು ಐಡ್ದಲ್ಲ ದುಂಬು ಕುಡಂಜಿ ವಿಚಾರಕ್ಕೆ ಬರ್ಪೆ ಶಂಕರ ಯುಗಾದಿದ ಚೀಪೆ ಕೈಪೆನ್ ಬಕ್ಕ ಪನ್ಪೇನ್ ನಮ್ಮ ತುಳುನಾಡದ ತುಳುವರ ಪರ್ಬದ ಬಗ್ಗೆ ಒಂಚೂರು ಪನ್ಪೇನ್ ಖಂಡಿತ ದಯಗಂದು ಪಂಡ ತುಳುವರಿಗೆ ಆಟಿದ ಅಮಾಸೆ ಸೋಣದ ಸಂಕ್ರಾಂತಿ ಬೊಂತೆಲ್ದ ಕೊಡಿ ಪರ್ಬ ಒಂದು ಮೂಲ ಪರ್ಬೋಲ್ ಮುಚ್ಚಿ ಆಟಿದ ಅಮಾಸೆ ಸೋಣದ ಸಂಕ್ರಾಂತಿ ಬೊಂತೆಲ್ದ ಕೊಡಿ ಪರ್ಬ ಐದು ಬಕ್ಕ ಬರ್ಪಿನ ಈರನ ಯುಗಾದಿ ಅಟ್ಟಿಮಿ ಚೌತಿ ಬಕ್ಕ ಪೂರ ಪರ್ಬಲ್ಲ ನಂಗೆ ಒಟ್ಟೊಟ್ಟಿಗೆ ಬರ್ಪಣ್ಣು ಆಂಡ ಈ ಯುಗಾದಿ ದಾದಾತನಂದು ಪಂಡ ಅವು ಚೀಪೆ ಕೈಪೆದ ಪರ್ಬ ಅಂದ್ರೆ ನಮ್ಮ ಪನ್ಪ ಚೀಪೆ ಕೈಪೆ ಅಂದು ಪಂಡ ಈ ಚೀಪೆ ಬಕ್ಕ ಕೈಪೆ ದಯಗೆ ಕೈಪೆ ನಂಗೆ ಮಾತೆರಳು ಗೊತ್ತುಂಡು ಕೈಪೆ ನಮ್ಮ ಈತಿನಿಟ ನಡತಿನ ದಾದ ಉಂಡ ಅವಿನ ಮದಪೆರೆ ಬೋಡಾದ್ರೆ ನಂಗೆ ಕೈಪೆ ಚೀಪೆ ನಮ್ಮ ಎಡ್ಡೆ ಪುನಿ ಎದುಕೊಂಡು ಆಂಡ ಇತ್ತೆ ಮಾತ್ರ ನಂಗೆ ಮಾತೆರಳ ಚೀಪೆ ತಿಂಡ್ರ ಅಪ್ಪಚ್ಚಿ ದೇ ಬನ್ಲೆಗೆ ದೇ ಬನ್ಲೆ ಇತ್ತೆ ಮಾತೆರಳ ಚೀಪೆ ತಿಂಡ್ರ ಅಪ್ಪಚ್ಚಿ ದೇ ಬಂಡ ಮಾತೆರೆಗ್ಲ ಚೀಪೆದ ಸೀಕುಂಡು ಅಂಚೆ ನಡೆದವರು ಚೀಪೆ ತಿಂಡ್ರೆ ಅಪ್ಪಚ್ಚಿ ಅಂಚೆ ನಡೆದವರ ನಮ್ಮ ದಾದ ಹೊಡೆದು ಬಂಡ ನಮ್ಮ ಕೈಪೇನ್ ಯಾಪಲ ಅವಿನ ಮದತ್ ಬಿಟ್ಟೋಡು ಚೀಪೇನ್ ನಮ್ಮ ಎದ್ಕೊನೋಡು ಬಂದು ಐಕೋಸ್ಕರ ಐಕ್ ಬೇವು ಬೊಕ್ಕ ಬೆಲ್ಲ ಬಂದು ಮಲ್ತದೇರು ಇತ್ತೆ ಹೊರಕವಿ ದಾರಾ ಬೇಂದ್ರೆ ಮೇರು ಬರೆದಿನ ಒಂಜಿ ಯುಗಾದಿತ ಒಂಜಿ ಪದನು ನಿಗಲದುಂಬು ಕನ್ನಡ ಪದನು ನಿಗಲದುಂಬು ಪನೊಂದುಲ್ಲ ಯುಗ ಯುಗಾದಿ ಕಳೆದರು ಯುಗಾದಿ ಮರಳಿ ಬರುತ್ತಿದೆ ಯುಗ ಯುಗಾದಿ ಕಳೆದರು ಯುಗಾದಿ ಮರಳಿ ಬರುತ್ತಿದೆ ಹೊಸ ಹರುಷಕ್ಕೆ ಹೊಸ ಹರುಷವ ಹೊಸತು ಹೊಸತು ತರುತ್ತಿದೆ ಹೊಸತು ಹೊಸತು ತರುತ್ತಿದೆ ಹೊಸತು ಹೊಸತು ತರುತ್ತಿದೆ ಯುಗ ಯುಗಾದಿ ಕಳೆದರು ಯುಗಾದಿ ಮರಳಿ ಬರುತ್ತಿದೆ ಹೊಂಗೆ ಹೂವ ತೊಂಗಲಲ್ಲಿ ಶೃಂಗದ ಸಂಗೀತ ಕೇಳಿ ಮತ್ತೆ ಕೇಳಿ ಬರುತ್ತಿದೆ ಬೇವಿನ ಕಹಿ ಬಾಳಿನಲ್ಲಿ ಹೂವಿನ ನಸುಗಂಪ ಸೂಸಿ ಜೀವ ಕಳೆಯ ತರುತ್ತಿದೆ ಜೀವ ಕಳೆಯ ತರುತ್ತಿದೆ ಯುಗ ಯುಗಾದಿ ಕಳೆದರು ಯುಗಾದಿ ಮರಳಿ ಬರುತ್ತಿದೆ ಕಮ್ಮನೆ ಬಾಣಕ್ಕೆ ಸೋತು ಜುಮ್ಮನೆ ಮಾಮರವ ಹೂತು ಕಾಮಗಾಗಿ ಕಾದಿದೆ ಕಮ್ಮನೆ ಬಾಣಕ್ಕೆ ಸೋತು ಜುಮ್ಮನೆ ಮಾಮರವ ಹೂತು ಕಾಮಗಾಗಿ ಕಾದಿದೆ ಸುಗ್ಗಿ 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 ಎಂದು ಹಿಗ್ಗಿ ಗಿಳಿಯ ಸಾಲು ಸಾಲು ಸುಗ್ಗಿ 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 ಎಂದು ಹಿಗ್ಗಿ ಗಿಳಿಯ ಸಾಲು ಸಾಲು ತೋರಣದೊಳು ಕೋದಿದೆ ತೋರಣದೊಳು ಕೋದಿದೆ ಯುಗ ಯುಗಾದಿ ಕಳೆದರು ಯುಗಾದಿ ಮರಳಿ ಬರುತ್ತಿದೆ ಹರುಷಕ್ಕೊಂದು ಹೊಸತು ಜನ್ಮ ಹರುಷಕ್ಕೊಂದು ಹೊಸತು ನೆಲೆಯು ಹರುಷಕ್ಕೊಂದು ಹೊಸತು ಜನ್ಮ ಹರುಷಕ್ಕೊಂದು ಹೊಸತು ನೆಲೆ ಅಖಿಲ ಜೀವ ಜಾತಕ್ಕೆ ಒಂದೇ ಒಂದು ಜನ್ಮದಲ್ಲಿ ಒಂದೇ ಬಾಳೆ ಒಂದೇ ಹರೆಯ ನಮಗದಷ್ಟೇ ಏತಕ್ಕೆ ನಮಗದಷ್ಟೇ ಏತಕ್ಕೆ ಯುಗ ಯುಗಾದಿ ಕಳೆದರು ಯುಗಾದಿ ಮರಳಿ ಬರುತ್ತಿದೆ ನಿದ್ದೆಗೊಮ್ಮೆ ನಿತ್ಯ ಮರಣ ಎದ್ದು ಸಲ ನವೀನ ಜನನ ನಿದ್ದೆಗೊಮ್ಮೆ ನಿತ್ಯ ಮರಣ ಎದ್ದು ಸಲ ನವೀನ ಜನನ ನಮಗೆ ಯಾಕಬಾರದು ಎಲೆ ಸನತ್ ಕುಮಾರ ದೇವ ಸಲೆ ಸಾಹಸಿ ಚಿರಂಜೀವ ನಿನಗೆ ಲೀಲೆ ಸೇರದು ನಿನಗೆ ಲೀಲೆ ಸೇರದು ಯುಗ ಯುಗಾದಿ ಕಳೆದರು ಯುಗಾದಿ ಮರಳಿ ಬರುತ್ತಿದೆ ಹೊಸ ಹರುಷಕ್ಕೆ ಹೊಸ ಹರುಷವ ಹೊಸತು ಹೊಸತು ತರುತ್ತಿದೆ ಹೊಸತು ಹೊಸತು ತರುತ್ತಿದೆ ಯುಗ ಯುಗಾದಿ ಕಳೆದರು ಯುಗಾದಿ ಮರಳಿ ಬರುತ್ತಿದೆ ಯುಗ ಯುಗಾದಿ ಕಳೆದರು ಯುಗಾದಿ ಮರಳಿ ಬರುತ್ತಿದೆ ಅರ್ಥದಾದ ಪಂಡ ನಂಗೆ ಪ್ರತಿ ದಿನಲ ಯುಗಾದಿ ಪಾಡು ಬಂದು ಹೊಸ ಹೊಸತ್ತು ಬರೋಡಿ ಆಪಲ್ಲ ಯುಗಾದಿ ಪಂಡ ಲಕ್ಕನೇ ಆಯ್ತು ಅರ್ಥದಾದ ಪಂಡ ನಂಗೆ ಒಟ್ಟು ಹೊಸತ್ತೆ ಇನ್ನಿತ್ತ ನಮ್ಮ ತುಳುವೇರಿನ ಯುಗಾದಿ ಇಡ್ಲ ನಮ್ಮ ಹೆಚ್ಚು ದ್ವವಿನ ಗಲಸು ಅಂದ ಪಂಡ ಹೊಸ ಕುಂಟು ಪಾಡ್ದು ಅಲ್ಪ ನಮ್ಮ ಭತ್ತ ಪಂದ ನಂಗೆ ಹೊಸತ್ತು ನಂಗೆ ಹೊಸ ಪರ್ಬ ನಂಗೆ ಅಂಚೆ ಹಿಡ್ದವ್ರ ಒಂಜಿ ಬಾರಿ ಒಂಜಿ ಪೊರ್ಲಗಂಟದ ದಾರಬೇಂದ್ರನ ಪೊರ್ಲಗಂಟದ ಸಾಹಿತ್ಯ ಪೇಜವರ್ ಸರ್ ಸರ್ ಪಲ್ಲೆ ಇತ್ತೆ ತುಳುನಾಡು ಬಾರಿ ಪುಗರ್ತೆ ಪಡೆದ ಒಂಜಿ ಶಬ್ದ ಉಂಡು ಈ ಕಣಿ ಐತ ಬಗ್ಗೆ ಅಂತ ವೀಕ್ಷಕರೇ ಪನ್ಪಾರ ಸರ್ ಅವು ಮಾತಾಕಡೆ ಇಟ್ಲು ಬರ್ಪೂಜಿ ಒಂಜೊಂಜಿ ಶಬ್ದಲೆಗೆ ರಡ್ ಮೂಜಿ ಮೂಜಿ ಕಡೆ ಬೆತೆ ಬೇತೆ ಅರ್ಥಲು ಬರ್ಪೋನು ಈರಿ ಇತ್ತ ಪಡಿನ ಕಣಿ ಉಂಡತೆ ಅವು ಡೀಪ್ ಅಂದಲಾಪನು ಅವು ಡೀಪ್ ಅಂದಲಾಪನು
ಆಂಡ ಯುಗಾದಿದ ಪೊರ್ತುಡು ಬರ್ಪಿನ ಆ ಕಣಿ ಉಂಡತೆ ಅವು ಭವಿಷ್ಯ ಐಕೆ ದಾದ ಅನ್ಪೇರು ಪಂಡ ಭವಿಷ್ಯ ನಮ್ಮ ಭವಿಷ್ಯನ ಎದುಕೊನ್ನು ಐಕೆ ಕಣಿ ದೀಪಿನಿ ಅಂತ ಅನ್ಪೇರು ಕಣಿ ದೀಪಿನಿ ಎಂಚ ಅಂದಕ್ಕೆ ಅಂಡ ಅದಕ್ಕೆ ಒಂಜಿ ಬಾರಿ ಒಂಜಿ ಒಂದುಂಡು ಎಂಚ ಪಂಡ ಅವೇನು ಯುಗಾದಿ ದಾನಿ ಪುಲ್ಯ ಕಾಂಡೆ ಲಕ್ಕದು ನಮ್ಮ ಪೆತ್ತದ ಮೋನೆ ತಗೋಡಿಗೆ ಅಂತ ಪೆತ್ತದ ಮೋನೆ ತುಯಿನ ಹಿಡಿದ ಬಕ್ಕ ನಮ್ಮ ದೀಪದ ತುಡರ್ದ ಬೊಲ್ಪುನ್ ತಗೋಡಿಗೆ ನಮ್ಮ ಬೊಲ್ಪುನ್ ತುಯಿನ ಹಿಡಿದ ಬಕ್ಕ ನಮ್ಮ ಕನ್ನಡಿ ತಗೋಡಿಗೆ ಕನ್ನಡಿ ತುಯಿನ ಹಿಡಿದ ಬಕ್ಕ ನಮ್ಮ ಅಲಪಲ ತಗೋಡು ಅಲಪಲ ಪಂಡದ ಪನ್ಲೆ ಫಲವಸ್ತುಲು ತಗೋಡು ನಮ್ಮ ಆ ಫಲವಸ್ತುಲಿನ ಸಂತೆಡ್ದು ಕಾಣದಿನ ಪೇಂಟ್ ಹಿಡ್ದು ಕಾಣದಿನ ಫಲವಸ್ತಾಯರ ಬಲ್ಲಿ ನಮ್ಮ ಬುಳೆಪಾದಿನ ಅಂಚೆತ್ತಿನ ಆ ಫಲವಸ್ತುಲಿನ ನಮಾನಿ ತಗೋಡು ನಮ್ಮ ಐಡ್ದು ಬಕ್ಕ ಇಂದೇನು ಮಾತ ಈರ್ನ ಪೆತ್ತ ಐಡ್ದು ಬಕ್ಕ ಕನ್ನಡಿ ಐಡ್ದು ಬಕ್ಕ ದೀಪ ಐಡ್ದು ಬಕ್ಕ ಫಲವಸ್ತುದೊಟ್ಟಿಗೆ ಕನ್ನಡಿ ಒಂಜಿ ಮಾತ ಒಂಜಿ ಅರಿಯಾನೋಡು ದೀದು ಐಡ್ದು ಬಕ್ಕ ಅವನು ತೊಡಸಿ ಕಟ್ಟದೆ ಎದುರು ದೀಪೇರು ತೊಡಸಿ ಕಟ್ಟದೆ ಎದುರು ದೀದು ಆನೆ ಹೊಸ ತುತ್ತೈತ ಪಾಡ್ದು ನಾನು ಯಾಕಡೆ ಪಂಡ್ಯಾನ ನಂಗೆ ಅವನು ಹೊಸ ತುತ್ತೈತ ಬೋಡೊಂದು ಹೊಸ ತುತ್ತೈತ ಪಾಡ್ದು ಐಡ್ದು ಬಕ್ಕ ಏರು ಒಂತ ಪರಾಬೇರ್ನಕುಲು ಪರಬೇರದ ಪಂಡ ಈ ಸಾಧಾರಣ ಕಡೆ ಕೂಲಿಡು ಪುಲ್ಕಟ್ಟೆ ಅಗ್ಗೊಂದು ಪನಂಚಿತ್ರ ñೊಕ್ಕು ಪರಬೇರ್ಲಾಗ ಪಡಂಡ ಅಕಲ್ನ ಆಶೀರ್ವಾದಕ್ಕೆ ತೊನ್ನಮ್ಮ ದೇ ಪಂಡ ಅಕುಲ್ ನಂಗೆ ಇನಿತ್ತ ಉಪ್ಪೇರು ನಂಗೆ ಎಲ್ಲೆಗೆ ನಂಗೆ ತಿಕ್ಕಯ್ಯರು ಅಂಚಿತ್ತಿನ ಆ ಮಕ್ಕಳ ಪ್ರಾಯದ ಕಡ ನಮ್ಮ ನೆನಗೆ ತಂದು ಐದು ಬಕ್ಕ ಅವೇನು ಆ ಕಣಿನ ನಮ್ಮ ಇಲ್ಲದ ಉಲೈ ದಿಂಜವನು ಐಟು ಕನ್ನಡಿದ ಉಪ್ಪೇರು ಅಂತ ಕನ್ನಡಿ ದಾಯಗಂದು ಕಲ್ಮಡಿ ಸರ್ ಕನ್ನಡಿ ದಾಯಗಂದಕ್ಕೆ ಅಂಟ ಅಂದ್ರೆ ನಂಗೆ ಕನ್ನಡದ ಪ್ರಾಧಾನ್ಯತೆ ನಂಗೆ ಗೊತ್ತು ನಮ್ಮ ಇಲ್ಲಾಡ್ಲ ನಮ್ಮ ಮೋನಿ ನಮ್ಮ ತೂಪ ನಮ್ಮ ಸರಿ ಉಲ್ಲನ ಇಜ್ಜನ ಪಂದು ಪೂರ ನಂಗೆ ಕನ್ನಡಿ ಪನ್ಪೀನಿ ಅಂಡೆ ಈರು ದೈವದ ಕಲಟ್ ದೇವಸ್ಥಾನಲೇಡು ಒಂಜಿ ಪಲ್ಲೆಂಕಿ ಪಂದು ಒಂಜಿ ಸೊತ್ತು ತೂತಾರೆ ಪಲ್ಲಕ್ಕಿ ಏನು ಪಲ್ಲೆಂಕಿ ಇದು ಮನ್ಪ ಪಲ್ಲಕ್ಕಿ ಐಟು ಎದುರುಡು ದೈವದ ದೇವರನ ಮೂರ್ತಿ ಇತ್ತು ನನ್ನ ಐತು ಎದುರುಡು ಕನ್ನಡಿ ದೀಪೇರು ನಮ್ಮ ಏರ್ಲಕ್ಕೆ ಏನು ಜನ ನಾವು ದಯಗೆ ಬಂದೆ ಉದ್ದೇಶದಾದ ಅಂದ್ಪಂಡ ಈ ದೈವದ ಮೂರ್ತಿ ಉಂಡದೆ ದೈವದ ಮೂರ್ತಿದ ಪ್ರಭೆ ಅವು ಪಿದ ವೈಡಯರ ಬಲ್ಲಿ ಅವು ರಿಫ್ಲೆಕ್ಟ್ ಆದ ಪಿರಣಿ ಬರೋಡು ಇದು ಉದ್ದೇಶ ಮೂಲು ಈ ಕನ್ನಡಿ ಈ ಹರಿಯಾಣಡು ದಾದ ದೀಪೇರು ಅಂತ ಪಂಡ ಅಲಪಲ ದೀಪೇರು ಫಲವಸ್ತು ದೀಪೇರು ಐಟಿ ಕನ್ನಡಿ ದೀಪೇರು ಕನ್ನಡಿ ನಮ್ಮ ತೂನಾಗ ನಮ್ಮನ್ನು ನಮ್ಮ ಖಾಲಿ ಕನ್ನಡಿ ಹಿಡು ತೂಪಿನತ್ತು ಫಲವಸ್ತುದೊಟ್ಟಿಗೆ ನಮ್ಮ ತೂಗೊಂದುಪ್ಪ ದಿಂಜಲು ಮನಸ್ಸದ ಅವು ಒಂಜಿ ಸಂಕೇತ ದಿಂಜಲು ಮನಸ್ಸದ ಸಂಕೇತ ಅವು ಕನ್ನಡಿ ಅಂಚ ನೆಕ್ಕು ಈ ತುಳುನಾಡ್ದ ಪ್ರತಿ ಒಂಜಿ ಪರ್ಬ ಯಾನ ಕಡೆ ಪಂಡೆ ಆಟಿದ ಅಮಾಸೆ ಆವಡು ಸೋಣದ ಸಂಕ್ರಾಂತಿ ಆವಡು ಬೊಂತೆಲ್ದ ಕೊಡಿ ಪರ್ಬ ಆವಡು ಯುಗಾದಿ ಆವಡು ಬಾಂಟೆ ಗೀಂಟೆ ನನ್ನೊಂಜಿ ಬೊಕ್ಕ ಮಾದ ಪ್ರತಿ ಒಂಜಕ್ಕಲ ಅತ್ಯಂತ ಅದ್ಭುತವಾಗಿ ನಂಚಿತ್ತಿನ ಒಂಜಿ ವಿಚಾರ ನಮ್ಮ ಎದುರು ನಮ್ಮ ಏರಿಯಾ ಕುಲ್ದಿತ್ತೇನೆ ಆಂಡ ಇನಿ ದಾದ ಆತರಂದು ಪಂಡ ನಮ್ಮ ಇನಿ ಅವನು ಮಾತ ಕಳೆ ಒಂದ ಇನಿ ತುಲೆ ನಮ್ಮ ಇನ್ನಿತ್ತ ಎಡ್ಡೆಡ್ಡು ಸೋಕುದ ಸೊತ್ತುಲು ಅಲ್ಲಿ ಅಲ್ಪಾರು ಸುಮಿತ್ ಚೆಂಡೆ ಬಟ್ಟೊಂದುಲ್ಲೇರು ಚರ್ಮವಾದ್ಯ ನಮ್ಮ ತೇರು ತಗೊಂಡಲ್ಲಿ ಅಲ್ಲಿ ವಿಜಯರ್ ಮುಲ್ಪ ಡೋಲ್ ಬಟ್ಟೊಂದುಲ್ಲೇರು ಇಜ್ಜಿ ಇರಡ ಒಂಜಿ ತೆಂಬರೆ ಉಂಡು ಅರಡ ಒಂಜಿ ಒಂದು ಕಂಜೂರ ಉಂಡು ಒಂದು ಪೂರ ಉಂಡು ನಮ್ಮಡ ಇಜ್ಜಿ ನಮ್ಮಡ ದಾದ ಆತನ ಪಂಡ ಪಾಶ್ಚಾತ್ಯೀಕರಣ ಆತನು ಓಡೆ ಪಂಡ ದೈವದ ಕಲಟಿ ಇನಿ ಅಲ್ಪ ಫೈಬರ್ ಅಂತ ಬೈದಿನ ಅಲ್ಪ ಆರ್ಗಾನ್ ಶ್ರುತಿ ಪೆಟ್ಟಿಗೆ ಉಪಯೋಗ ಮಲ್ಪತ್ತಿನ ಕಾಲ ಈ ಕಾಲೋಡು ನಮ್ಮಲ್ಲ ನಂಗೆ ಮಸ್ತ್ ಬೇಜಾರಾಪುಂಡು ಅಂದು ಪಂಡ ದೈವದ ಕಲಲ ಇಂಚ ಒಂದುಂಡತ್ತ ಬಂದು ಬೇಜಾರಾಪುಂಡು ಬೇತ ಕಡೆಟ ಆತನು ಆಂಡ ಒಂದಿಲ್ಲತ್ತ ನಂಗೆ ಅಸಹಾಯಕ ಪರಿಸ್ಥಿತಿ ಪನ್ಪತ್ತ ನಮ್ಮ ಅಂಚಿತ್ತಿನ ಪರಿಸ್ಥಿತಿ ನಮ್ಮ ಬತ್ತದ ಎತ್ತದ ನಮ್ಮ ಅವೇ ಹಿಂದೇನು ನಮ್ಮ ಇಂಚ ಸ್ಪಂದನದ ಅಂಚಿತ್ತಿನ ಟಿವಿಗೆ ಇಂಚಿನ ಪೂರ ಪ್ರಚಾರ ಖಂಡಿತ ಜನಕ್ಕೂಲೆಗೆ ಮಾತ ಅಂತೆ ನೆತ್ತ ಜನಪದದ ಬಗ್ಗೆ ಎಲ್ಲ ತೆರಿ ಉಂಡು ಬಣ್ಣ ಖಂಡಿತವಾದಿಲ್ಲ ಯಾನು ಈ ಕಾರ್ಯಕ್ರಮನು ಅಟ್ಟನೆ ಮಲ್ಪನಾಗ ಎನ್ನ ಬಾರಿ ಮೋಕ್ಯದ ಮಿತ್ರೆ ಪ್ರಸಾದ್ ಇಂಚ ಪನ್ನಗನೆ ಪಂಡ್ಯಾನ್ ಅಗತ್ಯ ಉಂಡ ಅಂದು ಕೇಳಿದುತ್ತೇನೆ ಯಾನು ಅನಿವಾರ್ಯವಾದ ಪನೋಡಾಪುಂಡು ಯಾನು ಅವು ಅಗತ್ಯ ಉಂಡ ಅಂದು ಕೇಳಿದುತ್ತೇನೆ ಆರು ಪನ್ಪಿನಿ ಸರ್ ನಮ್ಮ ತುಳುನಾಡದ ಸೊತ್ತುಲು ಅಳಿಯಂತರ ಒಂದುಂಡತ್ತೆ ಸರ್ ಎಂದು ಪನ್ನು ಪಂಡೇನು ಎಂಕ ಅಪ್ಪ ಬಾರಿ ಒಂಜಿ ಬೇಜಾರಾണ് ಅಂದ್ರೆ ಇಂಚಿತ್ತಿನ ಆ ಅಳಿಯಂತರ ಆಪುಂಡತ್ತೆ ಸರ್ ಎಂದು ಪನ್ಪಿನ ಒಂಜಿ ಯೋಚನೆ ಮಲ್ಪುನ ಒಂಜಿ ವ್ಯಕ್ತಿ ನಮ್ಮ ಎದುರು ಉಲ್ಲೇರತ್ತ ಜವನೆ ಉಲ್ಲೇರತ್ತ ಬಂದು ಒಂಜಿ ರೀತಿಯ ಒಂಜಿ ಖುಷಿಲಾಂಡ್ ಅಪ್ಪಗ ನಮ್ಮ ಏತು ತುರ್ತು ಬೇಲೆ ಹತ್ರ ಮಲ್ಲಜ್ಜಿ ಬುರ್ದು ಬರ್ಕ ಸ್ಪಂದನದೊಟ್ಟಿಗೆ ನಮ್ಮಲ್ಲ ಒಂಜಿ ಇಲ್ಲ ಒಂಜಿ ಕೊಡುಗೆ ಸ್ಪಂದನ ಮಲ್ಪಗ ಬಂದು ನಮ್ಮ ಈ ಕಾರ್ಯಕ್ರಮ ಮತ್ತೆ ಕಲ್ಮಡಿ ಸರ್ ಇರೇನು ತೂನಂಗೆ ಮಸ್ತ್ ಖುಷಿಯ ಒಂದುಂಡು ದಯಗಂದು ಬಂಡ ಸಾರ ಕಲ್ಪ ಬರೋದ ಜೋಕುಲೆಗೆ ಇರು ಬರೋ ಕಲ್ಪವನ್ನ ಒಟ್ಟಿಗೆ ಇನ್ನು ತುಳು ಬದುಕನ್ನು ಬೆಳೆಪಾಡು ಪಂಪಿನ ಒಂಜಿ
ಮಲ್ಲ ಒಂಜಿ ದಿಟ್ಟಿನ ದಿವೊಂದು ಈ ಮಲ್ಲ ಕೂಟವನ್ನು ಕಟ್ಟೊಂದು ಇಡೀ ನಮ್ಮ ತುಳುನಾಡತ್ತೆ ನಮ್ಮ ರಾಜ್ಯತ್ ನಮ್ಮ ದೇಶಗೂ ಅಂತಾರಾಷ್ಟ್ರೀಯ ಮಟ್ಟೋಡಿ ರಮೇಶ್ ಕಾಲ್ಮಾಡಿ ಬಂದು ಏರಂದು ಗೊತ್ತು ಮಲ್ತಿದ್ದೀನಾರು ಇಂಚಿತ್ತಿನ ಪೊರ್ತುಡು ಈರ್ನ ಎಂಕ್ ತೆರಿದಿಲ್ಲಕ್ಕೋಡು ಇರು ಆ ವಿಭಾಗವನ್ನು ಬುರ್ತು ಜಾರಿಯರು ಅವು ಆಟಿ ಯಾನ್ ಯಾಕಡೆ ಪಂಡ್ಯಾನ ಆಟಿ ಅಮಾಸೆ ಸೋಣದ ಸಂಕ್ರಾಂತಿ ಬೊಂತೆಲ್ದ ಕೊಡಿ ಪರ್ಬ ಯುಗಾದಿ ಅಟ್ಟೆಮಿ ಚೌತಿ ಪ್ರತಿ ಒಂಜೆಟ್ಲ ಒಂಜಾತು ಜನ ಮಂದಿನ ಒಟ್ಟು ಸೇರ ಒಂದು ಇದೀಗ ಆಟಿ ಬನ್ನಾಗ ದಾದ ಹಾಕೊಂಡು ಕೇನ್ಯಾನ್ ಆಟಿ ಪನ್ನಾಗ ಈ ಆಟಿ ತಿಂಗಳು ಬರ್ಕಿನ ಆಟಿ ಕಳಂಜ ಕುಣಿತದ ಬಗ್ಗೆಗೆ ನೆನಪು ಬರೋದುಂಡೆ ಅಂಚಿತ್ತಿನ ಒಂಜಿ ಒಂಜಿ ಪದ ಬಣ್ಣದ ಜನಕ್ಲೇನ ಕೆಬ್ಬಿಕೊಂಡೆ ಮಲ್ತಂಡೆ ಇಂಚು ಸರ್ ಖಂಡಿತ ಖಂಡಿತ ಕಳಂಜೆ ಕಳಜ್ಜೆನು ಕಳಂಜೆ ಏರೆನ ಮಾದೇನು ಕಳಂಜೆ ಮಾಯಂತರ ಸುಮಗೆ ಕಳಂಜೆ ಸುಖತ ಮಾನ್ಯ ಅಂಡೆ ಕಳಂಜೆ ಮಾಯಂತ ಬಳಕೆ ಅಂಡೆ ಕಾಲಂಡು ಕಳಂಜ ಪದ್ನಾಜಿ ಪ್ರಾಯೋಟು ಮಾರಿ ಕಳೆತೇನೆ ಕಳಂಜೆ ಮಾರಿಗ ಜೋಡಣೆ ಕಳಂಜ ದಾನೆ ಪನ್ನುಂಡ ಮುಂಜ ಕಡ್ತಾಳೆ ಕಳಂಜೆ ಅಡ್ಡಣ ಪತ್ತುಂಡೆ ಪತ್ರ ಪಾರಾಯೇ ಕಳಂಜೆ ಆಟಿಡು 30 ದಿನ ಕಳಂಜೆ ಮಾಮಿ ನಿಲ್ಲಲು ಸೋನೊಡು 30 ದಿನ ಕಳಂಜೆ ಮಗಳನ ಬುಡರೋಡು ಮೂಡು ಈ ಕಾಲೋಡು ಕಳಂಜೆ ಮಾರಿ ಕಳೆತೇನೆ ಬಾಮೆರಿ ಬಂಜಾಂಡು ಕಳಂಜ ಕುಪ್ಪುಳು ಕಣ್ಣಾಂಡು ಕೇಸರಿ ಗಡ್ಡಾಂಡು ಕಳಂಜ ಆಟಿಡು 30 ದಿನ ಕಳಂಜೆ ಮಾಮಿ ನಿಲ್ಲಲು ಸೋನೊಡು 30 ದಿನ ಕಳಂಜೆ ಮಗಳನ ಬುಡರೋಡು ನಾಯಿದ ಕುತ್ತಂಡ ಕಳಂಜ ದಾನೆ ಪರಿಹಾರ ನಾಯಿದ ಕುತ್ತಂಡ ಕಳಂಜ ಬೊನ್ನೊಡೆ ಪರಿಹಾರ ಪುಚ್ಚದ ಕುತ್ತಂಡ ಕಳಂಜ ದಾನೆ ಪರಿಹಾರ ಪುಚ್ಚದ ಕುತ್ತಂಡ ಕಳಂಜ ಪೇರಿಡೆ ಪರಿಹಾರ ಕೋರಿದ ಕುತ್ತಂಡ ಕಳಂಜ ದಾನೆ ಪರಿಹಾರ ಕೋರಿದ ಕುತ್ತಂಡ ಕಳಂಜ ಉಂಪುಡೆ ಪರಿಹಾರ ನರಮನಿ ಕುತ್ತಂಡ ಕಳಂಜೆ ಸ್ವಾಮಿಡ ಪಣ್ಣುಂಡೆ ಕುತ್ತ ಮಂಡ್ಯ ಮಾರಿ ಮುಡೈ ಕುರುಬಾ ಕೀಳ್ದು ಪಡ್ಡೈ ಸಮುದ್ರಗು ಕೊಂಡು ಪಾಡು ಕಳಂಜನೆ ಒಂದು ನಮ್ಮ ತುಳುನಾಡದ ಆಟಿ ಸಂದರ್ಭಡು ಇಲ್ಲ ಬರ್ಪಿನ ಒಂಜಿ ತುಳು ಆಟಿ ಕಳಂಜದ ಒಂಜಿ ಪಾಠ ಅಂಡ್ ಅನಿಟ್ಟು ನಮ್ಮ ನನೊಂಜಿ ನೆನಪು ಮಲ್ಪೊಡು ದಾದ ಅಂದ್ ಪಂಡ ಈ ಪಾರ್ದನನು ಮಾತೆರ್ಲ ಪನ್ಪುಜೇರು ನೆಕ್ಕೊಂಜಿ ವರ್ಗ ಉಂಡು ಆ ವರ್ಗದಕ್ಕಲು ಬೇತ ಪುರ್ತುಡು ದಾದ ಮಲ್ಪೇರಂದು ಪಂಡ ಅಕುಲು ನೇಮ ನೆರಿಗೆದ ಕಜ್ಜ ಮಲ್ತೊಂದು ಉಪ್ಪೇರಕಲು ನೇಮ ಕಟ್ಟುನ ಕೋಲ ಕಟ್ಟುನ ಇಂಚಿತ್ತಿನ ಕಜ್ಜ ಮಲ್ತೊಂದು ಉಪ್ಪನಾಗ ಮರಿಯಲದ ಪೊರ್ತುಡು ಆಟಿ ಬರ್ಪಿನ ಪೊರ್ತುಡು ಈ ತೆಂಬರಿನ ಪತ್ತೊಂದು ಒಂಜಿ ಪನ್ನ ತತ್ರನ ಪತ್ತೊಂದು ಐರ್ದು ಪಕ್ಕ ಅಕುಲು ಇಲ್ಲಿಲ್ಲೆಡೆ ಪೋಪೇರು ಪಾರ್ದನ ಪನ್ಪೇರು ನೆತ್ತ ಒಟ್ಟು ಆಶಯದಾದ ಅಂದ ಕೇಂಡ ಇಡೀ ಊರುಗು ಬತ್ತಿನಂಚಿತ್ತಿನ ಮಾರಿನ ಗಿಡಪನು ಊರುಗು ಬತ್ತಿನಂಚಿತ್ತಿನ ದಾದ ಮಾರಿ ಉಂಡ ಅವೇನು ಕಳೆಪನು ಅವು ನಂಗೆ ತುಳುನಾಡು ನಂಗೆ ರಡ್ಡು ವಿಭಾಗೋಡು ನಂಗೆ ಆ ಮಾರಿ ಗಿಡಪನ ತಿಕ್ಕೊಂಡು ಇತ್ತೆ ಈರ್ಪಡಿನ ಆಟಿ ಕಳಂಜನ ಒಂಜಿ ವಿದಟ್ಟು ಇನಿ ಇಲ್ಲಿಲ್ಲೆಡೆ ಪೋದು ಮಾರಿ ಕಳೆಯರ ಪಂದಾಂಡ ನನವಂತೆ ನಂಗೆ ಅನಗ ನಂಗೆ ಕಂಗಿಲಿಡ್ಲ ಆಯ್ತ ಮೂಲ ಉದ್ದೇಶ ಮಾರಿ ಕಳೆಪುರಣ ಅಂಚಿನ ಇಂಚಿತ್ತಿನ ಅದ್ಭುತವಾದ ಇಂಚಿತ್ತಿನ ವಿಚಾರಲು ನಮ್ಮ ತುಳುನಾಡದ ಬದುಕುಡುಂಡು ಇನಿ ನಮ್ಮ ಸಾರ ಜನಮಂದಿಗೆ ಕೋಟಿ ಜನಮಂದಿಗೆ ದೇನು ಕುರ್ದು ಪೋತಿರು ಜನಕುಲು ಅವಿನ ಒರ್ತೋನ್ನ ಅಂಚಿತ್ತಿನ ಬೊಳೆಪೋನ ಅಂಚಿತ್ತಿನ ಜಬ್ಬದಾರಿಕೆ ನಮ್ಮಡ ಉಂಡು ಅವೇನು ನಮ್ಮ ಪ್ರಸಾದ ಸುವರ್ಣ ಬಕ್ಕಾಕಲ್ನ ಕೂಟದಕ್ಕಲು ಮಲ್ತೊಂದುಲ್ಲೇರಿ ಇನಿ ಅವು ಒರಿಯೋಡು ಪಂದಾಂಡ ಇಂಚಿತ್ತಿನ ಮಾಧ್ಯಮದ ಮುಖೇನ ಸ್ಪಂದನ ಟಿವಿದ ಅಂಚಿತ್ತಿನ ಮಾಧ್ಯಮದ ಮುಖೇನ ಅವು ಬೇತ ಮರ್ಗಿಲ್ಗೆ ಪೋಂಡ ಮಾತ್ರ ಒರಿಯರೆ ಸಾಧ್ಯ ಕಲ್ಮಾಡಿ ಸರ್ ಇಜ್ಜಿಂದಂಡ ಯಾನ್ ಎಕಡೆ ಪಂಡೆ ಒಂದು ಪೂರ ಅಳಿಯಂತರ ಆಪಿನ ಚಿತ್ತಿನ ಪೊರ್ತು ನಮ್ಮ ಕೈತಲ್ ಬರೋದುಂಡು ಬಂದುಲೆ ಇಂಚಿತ್ತಿನ ಪದಕುಲು ಇಂಚಿತ್ತಿನ ಸಾಹಿತ್ಯಲು ನಮ್ಮ ಇಡೀ ನರನಾಡಿಡು ಪರತೊಂದುಂಡು
ಇಂಚಿತ್ತಿನ ಒರಿತೋನೋಡು ಇಂಚಿತ್ತಿನ ಬುಳೆಪೋಡು ಇನಿ ನಂಗೆ ದಾಲ ತೆರಿಯಂದಿನ ತಿಟ್ಟು ಕೂಲಿದ ಹೊಟ್ಟೆ ಕೂಲಿದ ಲತ್ತು ಬಿಮ್ಮದ ಮೆತ್ತೆ ಪದೆಪ್ಪುದ ಜೋಕಲೆಗೆ ತೆರಿಪವನಂಚಿತ್ತಿನ ಬೇಲೆ ಆವುಡು ಒಂದು ಪರೊಂದು ಒಂತೆ ಪೊರ್ತುರ್ದು ಬೊಕ್ಕ ಈ ಒಂಜಿ ಯುಗಾದಿ ಸಂಭ್ರಮದ ಪಾಲಡ್ ನಿಕಲ್ನೊಟ್ಟಿಗೆ ಬೊಕ್ಕ ಎಂಕುಲು ತೋಜಿದ್ದು ಬರ್ಪ. ಬಂದುಲೆ ಬಿಸು ಪರ್ಬದ ಒತ್ತೊಟ್ಟಿಗೆ ನಮ್ಮ ಉಲ್ಲ ಸ್ಪಂದನ ಟಿ ವಿ ದಾಖಲ್ನ ವಿಶೇಷವಾದ ಚಿತ್ರ ಸಂಚಿ ಅವು ಯುಗಾದಿ ಸಂಭ್ರಮ. ಈ ಯುಗಾದಿ ಸಂಭ್ರಮ ಅಂತ ಪಂಡಿಸಾತಿಗೇನೆ ನಂಗೆ ಯುಗಾದಿದ ಪ್ರತಿಯೊಂಜಿ ದೇಕಿಲ್ಲ ಪ್ರತಿಯೊಂಜಿ ಮರ್ಗಿಲ್ಲ ನಮ್ಮ ಎದುರು ಮೂಡೊಂದು ಬರೊಂದುಂಡು. ಇನಿ ಹೊಸ ತುತ್ತ ಇತ್ತನ್ನು ಪಾಡೊಂದು ಇನಿ ಆಲಪಾಲನ ದಿವೊಂದು ಆಯ್ತು ಇದ್ರ ಕನ್ನಡಿ ದಿವೊಂದು ದಯಗೆ ನಮ್ಮ ಉಲಾಯ ಬತ್ತ ದಯ ಹೊಸತ್ತು ಪಾಡೋಡು ದಯಗೆ ಮುಲ್ಪ ಚೀಪ ಕೈಪ ಬೋರ್ಡು ಪಂಪಿನ ವಿಚಾರ ಮಲ್ತೊಂಬತ್ತ ಆಯ್ತಾ ನಡುಟು ಶಂಕರ ಯಾಕಡೆ ದಾದನ ಪಂಡರಿ ದಾದೆ ಗೊತ್ತುಂಡೆ ಇತ್ತೆ ಪ್ರತಿ ಏನ ನಮ್ಮ ಕೆಲಸ ಮಲ್ಪುಂಡಲ್ಲ ಪಂಚಾಂಗದ ಉಪ್ಪಿನ ಪ್ರತಿಯೊಲ್ಲ ಆ ಪಂಚಾಂಗ ಈ ಪಂಚಾಂಗದ ಓಡು ಅಂಡ ಬಿಸು ಪರ್ಬದಾನಿ ಪಂಚಾಂಗ ತೂವಂದಿನ ಎಡೆಡ್ಡೆ ಬೇಲೆ ಮಲ್ಪೆರ್ಗೆ ಐತ ಬಗ್ಗಂಜಿ ಪಂಚಾಂಗ ಎಂದೇ ಪಂಚಾಂಗ ತೂವಂದತ್ತೆ ಜನಮಂದದ ನಡುಟು ದಾದ ಉಂಡು ಪಂಡ ಪಂಚಾಂಗ ಬೋರ್ಡ ಬಿಸು ಪರ್ಬದಾನಿ ಪಂಚಾಂಗದ ಅಗತ್ಯ ಅಜ್ಜಿ ಇದ ಪಂಡ ಆತ ಅತ್ಯಂತ ಅದ್ಭುತವಾದ ಶ್ರೇಷ್ಠ ದಿನ ಪಂಡ ಪಂಚಾಂಗ ಅಂತ ಬಿಸು ಪರ್ಬದ ದಿನ ಇಂದೇ ಇನಿ ಒಂದು ಇಲ್ಲೇ ಬಾಲೆ ಉಂಡು ಅವು ಬಾಲೆ ಆಯ್ತಾ ಕಿದಕಲಡಿತ ಅಮೆ ಮುರಿ ಮಾಜೋಡಂಡ ಆಯ್ತಾ ಕೆಬಿತ್ತ ನರಂಬು ಪಚ್ಚೆ ಇರಂದು ಬರ್ಪು ನಂಗೆ ಗೊತ್ತು ಬೋಡ್ ನಂಗೆ ಆಯ್ತಾ ಬಾಲದ ಕಿದಕಲಡಿತ ಅಮೆ ಮುರಿ ಮಾಜುನು ಅನ್ಪೇರು ಆ ಅಮೆ ಮುರಿ ಮಾಜೋಡಂಡ ಆ ಬಾಲದ ಕೆಬ್ಬಿತ ಪಚ್ಚೆ ನರಮು ಮಿತ್ತುಬುರು ಅಂದುಪುಂಡು ಪಚ್ಚೆ ನರಮು ಮಿತ್ತುಬುರುನ ಆಯ್ತು ಅರ್ಥದಾದ ಅಂದು ಪಂಡ ಕೆಬಿ ಕುತ್ತಾಲೇ ಪಂಡದು ನಮ್ಮ ಬೇತೆ ದಿನ ಒಂಜಿ ವೇಳೆ ಆ ಬಾಲಿಗೆ ಕೆಬಿ ಕುತ್ತವಣಂದಾಂಡ ಅಡೆಗೆ ಬೇಲು ನಮ್ಮ ಕೆಬಿ ಕುತ್ತವಡ ಅಡೆಗೆ ಒಂಜಿಗೆ ನಮ್ಮ ತುಳು ಶಬ್ದಾರ್ಥ ನಮ್ಮ ಪನ್ಪಿನಿಂದ ಆಚಾರಿ ಕೊಟ್ಟೆ ಅಂತ ಮನ್ಪ ನಮ್ಮ ಅಡೆ ಪೋದು ಅಲ್ಪ ಕೆಬಿ ಕುತ್ತಾವ ಆಂಡ ಬಿಸುತ್ತ ಪರ್ಬದಾನಿ ನಂಗೆ ಅವು ಆ ಕೆಬಿ ಕುತ್ತಾವನ ದಿನದ ಓಡೊಂದಿಚ್ಚಿ ಅವು ಅವು ಅಂಚಿನ ಅದ್ಭುತವಾದ ದಿನ ನಾನು ಒಂಜಿ ಮುಲ್ಪ ಬೊಡ್ತಿನಾತ್ ನಮ್ಮ ಬೆತೆ ಬೆತೆ ಪರ್ಬಲ್ ಮಲ್ತಿಲಕ್ಕನೆ ಈರ್ನ ಬೆತೆ ಬೆತೆ ಬುಳೆ ಮಲ್ಪುನಕುಲು ನಮ್ಮ ಮುಲ್ಪ ಸುಗ್ಗಿ ಮಲ್ಪ ಕೊಳಕೆ ಮಲ್ಪ ಇಡಕೊಳಕೆ ಮಲ್ಪ ಎಣ್ಣೆಲು ಮಲ್ಪ ಇನಿ ಈ ಎಣ್ಣೆಲು ಪಂಪಿನ ಸುಳ್ಳೆಗೆ ಸುಗ್ಗಿ ಪಂಪಿನ ಮದ್ಮಲ್ಗೆ ಕೊಳಕೆ ಪಂಪಿನ ಉಂಡತೆ ಅವು ಇಂಚಿತ್ರ ಒಂಜಿ ಬೆತೆ ಬೇತೆ ಒಂಜಿ ಪಾರಿಭಾಷಿಕವಾದ ಶಬ್ದಲೇನು ಕೊರೊಂದು ಪೋತೀರು ಇಂಚಿತ್ರ ಈ ಶಬ್ದಲೇದ ಈ ಬಿದೆಪಾಡುನ ಪುಂಡಿ ಬಿದೆಪಾಡುನ ಚಿತ್ರ ದಿನವೂ ಒಂದು ಕೇಂಡ ಅವು ನಮ್ಮ ಯುಗಾದಿದ ದಿನ ಪುಂಡಿ ಬಿದೆಪಾಡುನ ಇನಿ ನಂಗೆ ಪ್ರತಿ ಒಂಜಿ ನಂಗೆ ಬಿದೆ ಆವೋಡಂದಾಂಡ ಆಯ್ತು ಒಟ್ಟಿಗೆ ನಮ್ಮ ಬದುಕದ ಒಟ್ಟಿಗೆ ನಂಗೆ ಕಂಡ ದಪ್ಪೋಡು ನಮ್ಮ ಈ ಕಂಡ ದಪ್ಪೋಡು ನನಗೆ ಏರ್ ಬೋರ್ಡು ದಾದ ಬೋರ್ಡು ನಂಗೆ ಇರ್ಲು ಬೋರ್ಡು ಆ ಇರ್ಲು ಬೋರ್ಡುಂದಾಂಡ ಆ ಇರ್ಲಿನ ಒಂಜಿ ಕೊಟ್ಟೆ ಗುದ್ದವನು ಒಂದು ಮನ್ಪೇರು ಅವು ಕೊಟ್ಟೆ ಗುದ್ದವನು ಅಂದ್ಬಂಡು ಆ ಕೊಟ್ಟೆ ಪನ್ಪಿನ ಶಬ್ದಾರ್ಥ ಆಯ್ತು ಅಹಂಕಾರನು ಜಪಡವನು ಅವು ಯುಗಾದಿ ದಾನಿ ಮಲ್ಪೇರು ಆತು ಮಾತ್ರ ಅತ್ತ ಆಯ್ತಾ ಇನಿ ನಮ್ಮ ದುಮ್ಮುಪುರ ನಂಗೆ ಇತ್ತನಕ ಎರ್ಲೆ ಜಿಬುಡೆ ಆಯ್ತಾ ಟ್ರ್ಯಾಕ್ಟರ ಒಂದು ಪುಂಡು ಆ ಎರ್ಲೇನು ಒಲ್ತಕನ ಒಂದು ತಂದ ಪಂಡ ಸುಬ್ರಹ್ಮಣ್ಯ ಹಿಡಿದು ಪೋದು ಪತಂಬರ ಒಂದುತ್ತ ಕನತ್ತಿನ ಹಿಡಿದು ಬೊಕ್ಕ ಆಯ್ತ ಕಂಟೆಲ್ಗೆ ನುಗಾದಿ ಇದು ಅಯ್ನ ನಾಯರ್ ಊರಿನಂಚಿತ್ತಿನ ದಿನವು ಒಂದು ಕೇಂಡ ಅವು ನಮ್ಮ ಯುಗಾದಿ ದಿನ ಇಂಚಿತ್ತಿನ ಅದ್ಭುತ ಪರಿಕಲ್ಪನೆಯಲ್ಲಿ ಮೂಡಪ್ಪ ಒಂದು ಬೆತ್ತಿನ ಚಿತ್ರ ನಮ್ಮ ದುಂಬುದ ಜನಮಂದೆ ಉಂಡತೆ ನಮ್ಮ ನಿಜವಾದ್ಲಾಕ್ಲಿ ನಮ್ಮ ಶರಡು ಮನಡು ದೇಗದ ಬಂಡ ಇನಿ ಅಕುಲ ಆ ನಮ್ಮನೆ ಮಲ್ತೋದು ಬತ್ತಿ ಹಿಡ್ದವರ ನಂಗೆ ಅವಿನ ಇನಿ ಒರ್ತೊಂದು ಬರೆಯಾರ ಸಾಧ್ಯ ಆತುಜಿ ನಮ್ಮ ಬೇಜಾರು ಮಸ್ತ್ ನಮ್ಮ ಬೇನೆ ಉಂಡು ಇಂಚಿತ್ತಿನ ಯಾನ್ ಯಾಕಡೆ ಪಂಡೆ ನಮ್ಮ ಯಾಕಡೆ ನಮ್ಮ ಪೂರ ಚರ್ಮಡುತ್ತಾ ಇತ್ತೆ ನಮ್ಮ ಬದಲಾಯ ದಾಯಗಂದು ಪಂಡ ಜನಕ್ಲಿಗೆ ಉಂದುಲ ಒಂಜಿ ಉಂಡು ಬಂದು ತೆರಿಪಾರ ಬೋಡದತ್ತೆ ಅಂಚಿನ ಆತಂತ ಕಾಲಘಟ್ಟ ಆ ನಮ್ಮನೆ ಪೋತನು ಆಯ್ತು ನಡುಟು ಇರ್ ಪೊರ್ಲ ಕಂಠದ ಪದ್ಧತಿ ಒಟ್ಟಿಗೆ ಬೊಕ್ಕ ಯುಗಾದಿನ ದುಂಬತ್ತೊಂದು ಪೋಯಿ ನಮ್ಮ ಸರ್ ಖಂಡಿತ ಇತ್ತೆ ಒಂಜಿ ಪೊರ್ಲ ಕಂಠದ ಪದ ನಾಟಕ ರಂಗಡು ಮಸ್ತ್ ಪುಗರ್ತೆ ಪಡೆಯಿನಾರು ಕೆಂತೂರು ದೊಡ್ಡನ್ ಶೆಟ್ರು ಅರ್ನ ಒಂಜಿ ಪೊರ್ಲ ಪೊಳಿಕೆದ ಒಂಜಿ ಪದನು ನಿಗಲ್ದು ಅಪ್ಪೇನ ಮನಸ್ಸು ಒಪ್ಪೋದವತ್ತು ಲಪ್ಪೇರೆ ಬಾರಂದಿನ ಗೆಣಿಪೇರೆ ತೇರಂದೇನ ಹೋ ಗೆಣಿಪೇರೆ ತೇರಂದೇನ
ಸೇರಂದಿನ ಅಪ್ಪೇನ ಮನಸ್ಸು ಒಪ್ಪೋದವತ್ತು ತಪ್ಪೇರೆ ಬಾರಂದಿನ ಕೆಣಿಪೇರೆ ಸೇರಂದಿನ ಓ ಕೆಣಿಪೇರೆ ಸೇರಂದಿನ ಕಡಲದ ಆಳ ತಪ್ಪೇರೆ ಬರುವ ಬಾನೋದ ಎತ್ತರ ಕೆಣಿಪೇರೆ ತೀರ ಕಡಲದ ಆಳ ತಪ್ಪೇರೆ ಬರುವ ಬಾನೋದ ಎತ್ತರ ಕೆಣಿಪೇರೆ ತೀರ ಅಪ್ಪೇನ ಮನಸ್ಸು ನಿಲೆ ಮಲ್ಪೇರವ ಅಪ್ಪೇನೆ ಮಾಮಲ್ಲ ದೇವತೆ ಅಪ್ಪೇನೆ ಮಾಮಲ್ಲ ದೇವತೆ ಅಪ್ಪೇನ ಮನಸ್ಸು ಒಪ್ಪೋದವತ್ತು ತಪ್ಪೇರೆ ಬಾರಂದಿನ ಕೆಣಿಪೇರೆ ಸೇರಂದಿನ ಓ ಕೆಣಿಪೇರೆ ಸೇರಂದಿನ ಕೆಸರಿತ್ತಿ ಗುವೆಳು ಒಸರ್ದಂತೆ ಪೋವ ನೀರಿತ್ತಿ ಸುದೆಟ್ಟು ಕೆಸರ್ದಂತೆ ಪೋವ ಕೆಸರಿತ್ತಿ ಗುವೆಳು ಒಸರ್ದಂತೆ ಪೋವ ನೀರಿತ್ತಿ ಸುದೆಟ್ಟು ಕೆಸರ್ದಂತೆ ಪೋವ ಪೆತ್ತಿನ ಬಾಲೆ ಪೆರ್ಗೂಡೆ ಆಂಡಲ ಮುತ್ತು ಕೊರ್ದು ತಾಕುವಲೆ ಅಪ್ಪೆ ಮುತ್ತು ಕೊರ್ದು ತಾಕುವಲೆ ಅಪ್ಪೇನ ಮನಸ್ಸು ಒಪ್ಪೋದವತ್ತು ತಪ್ಪೇರೆ ಬಾರಂದಿನ ಕೆಣಿಪೇರೆ ಸೇರಂದಿನ ಓ ಕೆಣಿಪೇರೆ ಸೇರಂದಿನ ಅಪ್ಪೇನ ಮನಸ್ಸು ಒಪ್ಪೋದವತ್ತು ತಪ್ಪೇರೆ ಬಾರಂದಿನ ಕೆಣಿಪೇರೆ ಸೇರಂದಿನ ಓ ಕೆಣಿಪೇರೆ ಸೇರಂದಿನ ಆ ಕೆಣಿಪೇರೆ ಸೇರಂದಿನ ಬಾರಿ ಪೊರ್ಲುದ ಸಾಹಿತ್ಯ ಕೆಂಪೂರು ದೊಡ್ಡನ ಶೆಟ್ರನ ಅದು ವಿಶೇಷವಾದ ಅಪ್ಪೆನ ಬಗ್ಗೆ ಇಟ್ಟೆ ಇನ್ನು ಅಪ್ಪೆ ಇನ್ಪಿನಾಲು ಆ ಮಾಸದ ಮುದ್ದೆನ ಭೂಮಿಗೆ ಪಾರ್ದು ಆ ಬಾಲೆಗೆ ತನ್ಕಲ್ನ ನೆತ್ತೆರ್ನ ಪೇರಾದು ಕೊರ್ದು ತರುವೆಳ್ಳು ತರ್ಕದು ಅರ್ಕಿಳ್ಳು ಅರಾದು ಮಟ್ಟೆಳ್ಳು ತಟ್ಟದು ತೊಟ್ಟಿಳ್ಳು ತೂಂಕುದು ಆ ಬಾಲೆನ ಮಲ್ಲ ಮಲ್ತದು ಐದು ಬಕ್ಕ ಆಯ್ತು ಅಪ್ಪೆನ ಋಣನ ಎಂಚ ಸಂದೋಡ್ ಪಣ್ಣದು ಕೆಂಪೂರು ದೊಡ್ಡನ ಶೆಟ್ರೆ ಐವ ಅಜ್ಜಿಪ ವರ್ಷದ್ದು ದುಂಬು ಇನಿಕೋಡದತ್ತು ಐವ ಅಜ್ಜಿಪ ವರ್ಷದ್ದು ದುಂಬು ಜನ ಮಂದಿಗೆ ತೆರಿಪಾದಿನ ಚಿತ್ರ ಒಂಜಿ ಶ್ರೇಷ್ಠ ಸಾಹಿತಿ ಇಂಚಿತ್ತಿನ ಒಂಜಿ ಮರ್ಗಿಲಿಂದ ಅಂಡ ಕಲ್ಮಾಡಿ ಸರ್ ನನೊಂಜಿ ಎಂಕು ನೆನೆಪಾಪಿನಿ ದಾದ ಅಂದ ಪಂಡ ಇನಿ ರಮೇಶ್ ಕಲ್ಮಾಡಿನ ಚಿತ್ರ ಒಂಜಿ ಶ್ರೇಷ್ಠ ಕಲಾವಿದೆ ಶಂಕರದಾಸನ ಚಿತ್ರ ಒಂಜಿ ಮಲ್ಪದ ಶ್ರೇಷ್ಠ ಕಲಾವಿದೆ ಇನಿ ತುಳು ಜನಪದ ಬದುಕಿಡು ಆಕಲ್ನ ಕಲೆಯನ್ನು ಒರಿತೊಂದು ಬೈದಿರಂದಂಡ ಐಕು ತುಳು ಸಾಹಿತ್ಯ ಅಕಾಡೆಮಿಲ ಕಾರಣ ಆತನೊಂದು ಯಾ ನೆನಪು ಮಲ್ಪ ಇನಿ ತಂಚಿದ್ದಿ ನೋಡಿ ಹಾಂ ದಯಗಿಂದು ಪಂಡ BA ವಿವೇಕ್ ರೈಕಲ ಅದು ಪಡು ಅತ್ತಂದಂಡ ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ಯ ಅದು ಪಡು ಅತ್ತಂದಂಡ ನಮ್ಮ ಅಮೃತ ಸೋಮೇಶ್ವರನ ಗಟ್ಟಿ ಮುಟ್ಟುದ ಆ ಸಾಹಿತ್ಯದ ಒರು ನಮ್ಮಡ ಇತ್ತಿನೆಡ್ದವರ ಇನಿ ನಿಕ್ಲೇಲ ಬುಳ್ಯಾರ ಸಾಧ್ಯ ಆತನ ಐಕ ಆಯ್ತ ಬಗೆಡ ರಡ್ಡದಾಲ ಪಾತ್ರ ಇತ್ತನ ಪನ್ಲೆ ಖಂಡಿತವಾದಲ್ಲ ಸಾಧಾರಣ ಅಮೃತ ಸೋಮೇಶ್ವರ್ ಬಕ ವಿವೇಕ ರೈಕಲು ಪಾಳ್ತಾಡಿ ರಾಮಕೃಷ್ಣ ಆಚಾರ್ಯ ಮುಕುಲಿ ಅಕಾಡೆಮಿದ ಒಂಜಿ ಗುರ್ಕರ್ ಅದು ಉಪ್ಪನ ಸಂದರ್ಭಡು ಮೂಡಿಬಿದ್ರಡು ಒಂಜಿ ಜನಪದ ಕಜ್ಜಾಯ ಕೊಟ್ಟಿಯ ಪನ್ಪಿನ ಒಂಜಿ ಶಿಬಿರವನ್ನು ಮಲ್ತೇರಿ ತುಳುತ ಐಟು ಎಂಕಲು ಉಡುಪಿ ದಕ್ಷಿಣ ಕನ್ನಡ ಅದಾಗ ದಕ್ಷಿಣ ಕನ್ನಡನೇ ಎತ್ತುಂಡು ಉಡುಪಿ ಜಿಲ್ಲೆ ಎತ್ತುಜಿ ಸಾಧಾರಣ ಅವು ಮೆರ್ನ ಒಂಜಿ ಗುರುಕಾರ್ಮೆ ಎರ್ನವು ನಮ್ಮ ಮೂಡಿಬಿದ್ರೆಡು ಆಳ್ವೇರು ಎಂಚಿನ ಆಳ್ವೇರ್ ಎತ್ತು ನಮ್ಮ ಆಯ್ತ ಅಕಾಡೆಮಿದ ಒಂಜಿ ಮೆಂಬರ್ ಗುಣಪಾಲ ಕಡಂಬೆ ಆರು ಆ ಒಂಜಿ ಆಯ್ತ ಮುತ್ತಾಲಿಕಿನ ದೇವತಂದೇರು ಎಂಕಲೆಗ್ ಒಂಜಿ ಸಾಧಾರಣ ಒಂಜಿ 100-200 ಜನ ಎಂಕಲ್ ಆ ಒಂಜಿ ಶಿಬಿರಡು ಪಾಲ್ಪಡೇತ ಆಂಡಲ ಆ ಒಂಜಿ ಶಿಬಿರಡು ಎಂಕಲ್ ಪಾಲ್ಪಡೆ ನೆಟ್ ಅಸರ ಅದು ಇತ್ತ ಎಂಕಲೆಗ್ ತುಳುತ ಒಂಜಿ ಈ ಬದುಕಡೆ ಎಂಕಲೆಗ್ ಉಪ್ಪೆರೆ ಒಂಜಿ ಅವಕಾಶ ಅಂಡ್ ಐಕೆ ಎಂಕಲಿತ ಅಕಾಡೆಮಿಗೆ ಎಂಕಲು ಸೊಲ್ಮೆ ಸಂದವ ಅಂಚಿನ ನನ್ನ ದುಂಬುಗ್ಲ ಇಂಚಿನ ಒಂಜಿ ಕಾರ್ಯ ಚಟುವಟಿಕೆ ನನ್ನ ದುಂಬುದ ಯುವ ಪೀಳಿಗೆಗೆ ಆವುಡು ಪಂದದ್ಲಿ ಎಂಕಲ್ ಅಕಾಡೆಮಿಡು ಎಂಕಲ್ ಪ್ರಾರ್ಥನೆ ಮಲ್ತೊಂದು ತೇಜ್ ಅವರು ಸರ್ ಇನಿಕ್ ಇನಿ ಒಂಜಿ ನನೊಂಜಿ ಮರ್ಗಿಲ್ ನಮ್ಮ ತೂಂದು ಬತ್ತನಂದಾಂಡ ಮಸ್ತ್ ಸಂಘ ಸಂಸ್ಥೆಲು
ಮಸ್ತ್ ಮಸ್ತ್ ಸಂಘ ಸಂಸ್ಥೆಲು ತನ್ಕಲ್ನೇ ಆಯ್ನಂಚಿತ್ತಿನ ಒಂಜಿ ಒರಟು ಪೋವೊಂದು ಖಂಡಿತ ಖಂಡಿತ ಇನಿ ಐಡ್ದು ಬೊಕ್ಕ ಬತ್ತಿನ ಚಿತ್ತಿನ ಈ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರನಗಳು ದಾಲ ಮಲ್ದಿಜೇರಿ ಪಂದ ಅರ್ಥ ಅನ್ನನ್ ಅಕ್ಕಲ್ನ ಒಂಜಿ ಆ ದೇಕೆ ಬೇತೆ ಇನಿತ್ತ ಇನಿ ಉಪ್ಪುನ ಚಿತ್ತಿನ ಎಸಿ ಬಂಡಾರ್ಲು ಸಮೇತ ಅಜ್ಪ ಅಲ್ಪ ಎನ್ಪ ವರ್ಷದಾರು ಸಮೇತ ಇನಿ ಪಾದರಸದ ಲಕ್ಕ ಅಂಚಿಂಚಿ ಬಲ್ತೊಂದು ಇನಿ ತಾಯಿ ಅಕಾಡೆಮಿದ ಬೇಲಿನ ಮಲ್ತೊಂದುಲ್ಲೇರು ಇನಿ ನಮ ದಾದ ಮಲ್ಪೋಡು ಪಂಡ ನಮ್ಮತ್ತ ಮೂಲ ಉದ್ದೇಶಪ್ಪನು ಯಾನ್ ಎಕಡೆವರ ಪಂಡ್ಯಾನ್ ದಾನಾ ತೆರಿ ಅಂದಿನ ಜೋಕ್ಲಿಗೆ ನಂಗೆ ವಾವು ಒಂಜಿ ಭಾಷೆದ ಬಗ್ಗೆ ನಂಗೆ ಬೇಜಾರಿಚ್ಚಿ ನಂಗೆ ಅವು ಇಂಗ್ಲೀಷ್ ಕಲ್ಪರ ಬಲ್ಲಿ ಕನ್ನಡ ಬರೆದ ಬಲ್ಲಿ ಹಿಂದಿ ಬರ್ರ ಬಲ್ಲಿ ಇಂದತ್ ಆಂಡ ಈ ತುಳು ಪನಿಪಿನ ಆ ಎರಡು ಶಬ್ದ ಉಂಡತೆ ಅವು ಶಬ್ದನು ಇನ್ನು ಅಪ್ಪೆ ಒವ್ವೇ ಒಂಜಿ ಅಪ್ಪೆ ಆಯ್ನಾಲು ಒವ್ವೇ ಒಂಜಿ ಅಮ್ಮೆ ಆಯ್ನಾರು ಆ ನಮ್ಮ ತುಳುನಾಡು ಪುಟದ ಬಂದ ಅಂದಂಡ ಅವಿನ ಕಲ್ಪವನಂಚಿತ್ರ ಬೆಲೆನ ಖಂಡಿತ ನಮ್ಮ ಅಪ್ಪೆ ಅಮ್ಮನಗಳು ನೀನು ಮಲ್ಪೋಡೆ ಅಂಚೆ ಹಿಡಿದವರ ಈ ನಿಕ್ ತುಳುಕು ಬಾರಿ ಪೊಟ್ಟುದ ಗಟ್ಟಿತನ ಕೊರ್ನಂಚಿತ್ತನ ನಿಕ್ಲೆಗೆ ಅನ್ನ ಖಂಡಿತ ಸ್ವಲ್ಪ ಸಂದೇಹ ತವಲ್ಪ ಏರು ರಮೇಶ್ ಕಲ್ಮಾಡಿ ಗಾವಡು ಅತ್ತೊಂದು ನನ್ನ ಶಂಕರ್ ದಾಸ್ ಗಾವಡು ನನ್ನ ಸುಮಿತ್ ಬಕ್ಕ ವಿಜಯರ್ ನಿಕುಲ್ಲ ಮಸ್ತ್ ನೆತ್ತ ಬಕೆಟ್ ಮಸ್ತ್ ಪುಣ್ಯತ್ತಾರ ದಯಗದ ಬಂಡ ಖಾಲಿ ಕಲ್ಮಾಡಿ ಒರಿತನ ಯಾಪುಜಿ ಅಕ್ಲೆ ಸಾತು ಕೊರ್ರೆ ಜನ ಬೋಡ ಹಾಪುಣು ಅಂಚೆ ಹಿಡಿದವರ ಬಂದುಲೆ ಇನಿಕ್ ಯುಗಾದಿ ಸಂಭ್ರಮ ಪ್ರಸಾದ ಸುವರ್ಣಂಚಿತ್ತಿನ ಒರಿ ಲಟ್ಟ ಗಟ್ಟಿದ ತಂಕ ದರ್ಪದ ಬೆಚ್ಚ ನೆತ್ತೆರ್ದ ಜಕ್ಕಡ್ ಜವನೆ ಅರೆಗೆ ಈ ಒಂಜಿ ಚಿಂತನೆ ಬರೋಡೊಂದಾಂಡ ಈ ಯೋಚನೆ ಬರೋಡೊಂದಾಂಡ ಖಂಡಿತವಾದ್ಲ ತುಳುತ್ತಾ ಆ ಒಂಜಿ ಮರ್ಗಿಲ್ನ ಆರು ಆಯ್ತು ಅದನ್ನ ಅರ್ಥೊಂದು ಬೈತೀರು ಅಂದು ಎನ್ವ್ಯಾನ್ ಆರು ಈ ತುಳುನಾಡು ಪುಟ್ಟುದು ಇಲ್ಲಿ ನಮ್ಮ ದಾದ ಮಲ್ಪುಗ ಸರಂದಕ್ಕೆ ಅನ್ನಾಗ ಯಾವು ಯುಗಾದಿ ಮಲ್ಪುನ ನನಂಜಿ ಮಲ್ಪುನ ಬುಕ್ಕಂಜಿ ಮಲ್ಪುನ ಅರಡ ಆ ತುಳುತ್ತ ಬಗೆಟ್ ಆ ಚಿಂತನೆಯಲ್ಲೂ ತಮೇಲೊಂದುಂಡು ಆಂಡ ಅವ್ನು ಎಂಚ ಕನ್ನಡ ಪನ್ಪಿನ ಚಿಂತನ ಅರೆ ನನ್ನಂತೆ ಜಿಜ್ಞಾಸೆ ಅಂತ ಮಾಡ್ಕೊಂಡು ಅಂಚಿತ್ತನ ಉಂಡು ಅಂಚಿತ್ತನಕ್ಕೆ ನಮ್ಮ ರಮೇಶ್ ಕಾಲ್ಮಾಡಿನ ಅಂಚಿತ್ತನಕಲು ಶಂಕರ್ ದಾಸನ ಅಂಚಿತ್ತನಕಲು ಅತ್ತೊಂದನ್ನ ಶ್ರೇಷ್ಠವಾಯಿನ ಅಂಚಿತ್ತನ ತುಳುದ ತಿರಿಪುದಕಲು ನಮ್ಮ ಕೈತಲೆ ಪೋಣಂದನ್ನ ಮುಲ್ಪ ಬನ್ನಂಜೇರ ಬಾಬಣ್ಣುಲ್ಲೇರಿ ಡಾಕ್ಟರ್ ಏನ್ ಶೆಟ್ರುಲ್ಲೇರಿ ಅತ್ತನ ಜಾನಕಿ ಅಕ್ಕಲ್ಲೇರಿ ಗಣನಾಥ್ ಶೆಟ್ಟಿ ಅಕ್ಕಾರುಲ್ಲೇರಿ ಇಂಚಿನ ಬೋರ್ತಿನಾಥ ಜನ ಉಲ್ಲೇರಪ್ಪ ನಮ್ಮ ಪೋಂಡ ಏರ್ಲ ನಿಕ್ಲೆ ಕಲ್ಪದ ಗೊರ ಪೂಜಾ ದಯಾದ ಬಂಡ ದುಮ್ಮ ಸ್ಪಂದನ ಟಿವಿ ಅಂಚಿತ್ರ ಒಂಜಿ ಟಿವಿ ಚಾನಲ್ ದಾಖಲು ಇಂಚಿತ್ರ ಒಂಜಿ ಯುಗಾದಿ ಪರ್ಬವನ್ನು ಮಲ್ಪುಣಂದು ಅಂಡ ಇತ್ತೆ ನಂಗೆ ಯಾನಿದ್ದೆ ದಯಗಿದ್ದೇನೆ ಬೊಕ್ಕಲ ಒತ್ತು ಪನ್ಪೆಂದು ಪಂಡ ಇನಿ ಬೇತೆ ಒವ್ವೇ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟದ ಚಾನಲ್ ಮಲ್ಪುನಂಚಿತ್ರ ಬೇಲೆಗಲ ಇನಿ ಸ್ಪಂದನದ ಅಂಚಿತ್ರ ಒಂಜಿ ಟಿವಿ ಚಾನಲ್ ಮಲ್ಪುನಕ್ಲ ಅಜಗಜ ಅಂತರ ಉಂಡು ಕಲ್ಮಾಡಿ ಸರ್ ಅಜಗಜ ಅಂತರ ಉಂಡು ಅಕ್ಲಿಗೆ ಬೋರ್ತಿನಾತ್ ಬೇತೆ ಆ್ಯಡ್ ಸೋರ್ಸ್ ಪುರ ಬರೋ ಅಂಡ್ ಮುಂದೆ ಅಂಚತ್ತು ಬೊಕ್ಲಿಗೆ ಚಿಂತನೆ ಜನಕಲ್ನ ದುಂಬು ದಿವೋಡು ಮಲ್ಪಿನ ಚಿತ್ರ ಒಂಜಿ ಆಶಯ ತುಳು ಸಂಸ್ಕೃತಿ ಒರಿಪ್ಪು ನಂಚಿತ್ರ ಒಂಜಿ ಪೆರತಾನ ಅಂತ ಅನ್ಪತ್ತ ಆ ಪೆರತಾನದ ಒಟ್ಟಿಗೆ ಈ ಒಂಜಿ ನಮ್ಮ ಲೇಸು ದುಂಬತ್ತೊಂದು ಪೋಂದುಂಡು ಬಂದುಲೆ ಜನಪದ ನಲಿಕೆಯನ್ನು ನಮ್ಮ ತೂವೊಂದು ಪೋಯ ಪಂದಾಂಡ ಬೇತೆ ನಲಿಕೆಯಲ್ಲಿ ನಂಗೆ ಬೋರ್ತನಾತು ತಿಕ್ಕೊಂಡು ಕಂಗಿಲಾವಡು ಕರಂಗೋಲಾವಡು ಅತ್ತನ ಚೆನ್ನು ಆವಡು ನಾನೊಂಜಿ ಬೊಕ್ಕೊಂಜಿ ಕುಡೊಂಜಿ ಪಂಡದು ಇನ್ನು ಕಂಗಿಲು ಪಕ್ಕ ಕರಂಗೋಲ್ಗೂ ಒಂಜಿ ರೀತಿ ಏತುವಾಸಿ ಉಂಡು ಇತ್ತೆ ಆ ಕರಂಗೋಲ್ಗೂ ಬರ್ಪೂಜ ಕಂಗಿಲ್ಗೂ ಬರೋದಿಲ್ಲ ಯಾನ್ ಎಕಡೆ ಪಂಡೆ ಆಟಿಡು ಬರ್ಪಿನ ಚಿತ್ತಿನ ಆಟಿ ಕಳಂಜಾಗಲ ಕಂಗಿಲ ಆಶಯ ಒಂಜಿ ಊರುಡು ಬರ್ಪಿನ ಚಿತ್ತಿನ ಮಾರಿನ ಕಳಿಪಿನಿ ಅಲ್ಪ ದಾದಾಪುಣ್ಣು ಪಂಡ ಒಂದು ಮೈಡೆ ಬತ್ತನವು ಮೈದಾ ಪುಣ್ಯಮೇಡು ಸುರುವಾಣಂದಾಂಡ ಆರಿತ್ತುಂಡ ಬೀರಿತ್ತುಂಡ ಮುಡೆಯೇ ಪೋವಡು ಓಂತಿ ಕುತ್ತ ಮಂಡೆ ಮಾರಿ ಮುಡೆಯೇ ಪೋವಡು ಪಂಪಿನೆತ್ತ ಮುಟ್ಟ ದೇಪಂಡ ಇನಿ ನಮ್ಮ ಊರಿಗೆ ಬೈದಿನ ಚಿತ್ತಿನ ಆ ಮಾರಿನ ಕಳೆ ಒಂದು ಎಂಚ ಪೋವೊಂದು ತೀರ ಬಂದು ರಮೇಶ್ ಕಾಲ್ಮಾಡಿನ ಆ ಕೂಟದೊಟ್ಟಿಗೆ ಇತ್ತ ಒಂಚೂರು ಅಂತೆ ಬರ್ತು ತೂಕ ನಮ್ಮ ಆಯಿದ ಮುನ್ನ ಮೇಡೆ
ಭಾರಿ ಪೊರ್ಲುದು ಒಂಜಿ ನಮ್ಮ ಇಂಗ್ಲೀಷ್ ರಿದ್ದಮ್ ಪನ್ಪ ಅಂಚಿತ್ತಿನ ಪೊರ್ಲ ಕಂಠದ ರಿದ್ದಮ್ ಬಂದುಲೆ ಸ್ಪಂದನ ಟಿ ವಿ ದಾಖಲೆ ಒಂಜಿ ವಿಶೇಷವಾಯಿನ ಚಿತ್ರ ಸಂಚಿ ಈ ಸಂಚಿಡು ಇನಿ ಅತ್ಯಂತ ಅದ್ಭುತವಾಯಿನ ಚಿತ್ರ ಯುಗಾದಿ ಬಿಸು ಪರ್ಬನು ಊರದ ಜನಮಂದೆ ಲೋಕದ ಜನಮಂದೆ ತೆರೆಯೋಡು ಪನ್ಪಿನ ಚಿತ್ರ ಅಂಗಲಪ್ಪದ ಒಟ್ಟಿಗೆ ಇನಿ ಯುಗಾದಿ ಸಂಭ್ರಮನು ನಿಕಲ್ನ ಎದುರ್ದೀತ ಬಂದುಲೆ ಕಡೆತ ಎಂಕುಲು ಎಗ್ಗೆಗೆ ಬರೋದಲ್ಲ ಇನಿ ಅಪ್ಪೆ ಮಟ್ಟಿಡು ತುಂಕಿ ತೊಟ್ಟಿಡು ಬಲತಿ ಜೋಕುಲು ನಮ್ಮ ತುಳುವೀರು ಬಲಕ್ಕೆ ನಡಕೆಡೆ ತುಳುವ ಬಲ್ಮನ ನೆಗತು ತೋಜಿದು ಎಲ್ಲಿಡೆ ಉಡಲು ದಿಂಜಿದು ಬರೆ ಒಡುಂದುದು ತುಡರು ಪೊತ್ತದು ಕಾತ ಕುಲ್ಲುಂಡ ಎದುರೆ ಬರ್ಪುಂಡು ದೋಲು ತೆಂಬರ ನಲ್ಕೆ ಗಗ್ಗರ ಯಕ್ಷಗಾನದ ಬಣ್ಣದೆಚ್ಚಿದ ಬಿಮ್ಮಲು ತುಳುನಾಡದ ಪೊರ್ಲದ ಕಲೆಕುಲು ಇನಿ ಯುಗಾದಿದ ಈ ಸಂಭ್ರಮಡು ನಿಖಲಿಗೆ ಮಾತೆರೆಗ್ಲ ಆ ಎಡ್ಡೆಪ್ಪುನ ಬಯಕೊಂದು ಎಂಕಲ್ನ ಈ ಒಂಜಿ ಲೇಸನ್ನು ಮುಗಿತಲ ಮಲ್ತೊಂದುಲ್ಲ ಮಾತೆರೆಗ್ಲ ಸೊಲ್ಮೇಲು.